ಮುಚ್ಚುನಂಚಿತ್ತಿನ ಗೌರ್ಮೆಂಟ್ ಶಾಲೆಯನ್ನು ಕೂಡ ತೆರ್ತು ಪತ್ತೀರಿ ಈ ಊರದ ಜನಕ್ಕೂ. ಮುಚ್ಚಿದ ನೆಲಸಮ ಒಂದು ಪುನಚಿತ್ತಿನ ಶಾಲೆಗಿನಿ 100 ವರ್ಷದ ಸಂಭ್ರಮ ಸಡಗರ. ಬಲೆ 100 ವರ್ಷದ ಸಂಭ್ರಮ ಸಡಗರ ಪುನಚಿತ್ತಿನ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾದರಿ ಪ್ರಾಥಮಿಕ ಶಾಲೆ ತಿರುವೈಲು ವಾಮಂಚೂರು. ಸಂಜೋನಿಗೆ ಏತು ಖುಷಿ ಉಂಟು ಈ ಕಾಲಕಿನ ಶಾಲೆಗೆ 100 ವರ್ಷದ ಸಂಭ್ರಮ. ಅದು ಎಂಕಲಿಗೆ ಒಂದು ರೀತಿಯ ಹೆಮ್ಮೆ ಅಂತ ನೋಡಿ ಎಂಕಲಿಗೆ ಒಂದು ಕಲ್ತಿ ಆ ಶಾಲೆ ಕಲ್ತಿನ ಒಂದು ಪ್ರತಿಫಲವಾದ ಇನ್ನೊಂದು ಇನ್ನು ಶತಮಾನೋತ್ಸವದ ಭಾಗ್ಯಾಪಿನಂಚಿನ ಭಾಗ್ಯ ಎಂಕಲಿಗೆ ಕೊರಿನಷ್ಟೇ ಭಾರಿ ಒಂದು ಎಂಕಲ್ನ ಒಂದು ಹೆಮ್ಮೆ ಎಂಕಲಿಗೆಲ್ಲ ಒಂದು ಗೌರವ ಅಂತ ಏನು ನೆನತು ಇತ್ಯದ ಕಾಲಘಟ್ಟದ ಮಾತಾ ತಿಕ್ಕುನ ಜೋಕ್ಲಿ ನಿಖಲ್ನ ಕೊಟ್ಟುಡು ದಾಳ ಸವಲತ್ತು ಆಯ್ತು. ಹೆಣ್ಣಿನಾಗ ಕೆಲವೊಂದು ಸರ್ತಿ ಒಂದು ಮುಳಿತ ಒಂದು ಕಂಡನೆ ಗ್ರೌಂಡು ಎದುರದ ಏರಿಯಾನ ಕಂಡ ಶಾಲೆ ಅವು ಬೊಟ್ಟು ಕಂಡೋಲು ಮತ್ತು ಅವೇ ಗ್ರೌಂಡು ಬ್ಯಾಟ್ಲ ಕೊತ್ತಲಿಂಗೆದ ಅದೇ ಇತ್ತದ ಜೋಕ್ಲಿ ಮಾತಾ ಸವಲತ್ತು ತಿಕ್ಕೊಂಡು ಅಪ್ಪಾಗ ಎಂಚೆತ್ತು ನಿಕ್ಲಿಗ ಸೌಕರ್ಯ ಅಪ್ಪಾಗ ಸೌಕರ್ಯ ಅಂದಾಲಜ್ಜಿ ಇಲ್ಲ ಇಲ್ಲದ ಕೊಲ್ಲ ಬಂಗೋಗು ವರ್ಷಕ್ಕೆ 2 ಜೊತೆ ಚಡ್ಡಿಲ ಅಂಗಿಲ ಕೊರನ ನಡತೊಂಬರೋಡು ಅಪ್ಪಾಗ ಗೊಡೆ ತಿನ್ನಕ್ಲೆ ಗೊಡೆ ಅಪ್ಪುಂಡು ಇಜಿಂದ ಅಂಡ ನೆಕ್ ನಟ್ಟಿದಾಗ್ಲು ಬಾಡಂತೀರು ಅವೇನು ಬಾಡೊಂದು ಲಾಭ ಇದನ್ನ ನೆನಪುಂಡ ಪ್ರತಿ ಊರಿನ ಬಯಡು ಬೈದಿನಿ ಕುಂಜೆ ಪುದರ್ ಗೋಪಾಲ ಮಾಸ್ಟರ್ ಒಪ್ಪು ಅಂಡ ಯಾನೇಂದೇನೆ ಆತೆ ಒಂದು ಮಾತ ದೇವರನ್ನ ಅಣ್ಣ ಎಂಕ್ಲಿಗೆ ನೀವು ಒತ್ತು ಐಟ್ ಗೊತ್ತ ಹೋಗಿ ಪ್ರಚಾರ ಇಜ್ಜಂದ ಬೇಲೆ ಮಂದಾರು ಬಂದು ಅವು ಎಕಡೆ ಮಾತಿರಲ್ಲ ಪಾತಿರ್ನಾಗ ಒಂದು ಪುದರ್ ಬಂದಿರ್ತೀವಿ ಒಂದು ಒರಿದಿನ ಅಕ್ಲೇರ್ದಾತ್ರ ಬೇತೆ ಇರ್ಲತ್ತ ನಮ್ಮ ಹೇಮಲತ ರಘು ಸಾಲಿಯನ್ ತಂಡನಿ ಹೊಡಿದ್ವಿ. ನಮಸ್ಕಾರ ಮಾತಿರಗಿಲ್ಲ ಸೊಲ್ಮೆ ತೊಂದು ಪುಣಚಿತ್ರ ಮಾತಾ ತುಳುನಾಡದ ಜನಕ್ಲಿಗೆ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯ್ತಮಂತಂದು ನಮ್ಮ ತುಳುನಾಡದ ಆಚಾರ ವಿಚಾರಗಳು ಐತೆ ಒಟ್ಟಿಗೆ ಒಂಜಾತ ನಮ್ಮ ಸಾಧನೆ ಮಲ್ದಿನ ಚಿತ್ರನ ಮಾತಾ ತುಳುವೆರೆಲ್ಲ ನಮ್ಮ ತುಳುವೆರಿಗೆ ಪರಿಚಯ ಮನ್ಕೊಂಡು ಚಿತ್ರನ ಎಲ್ಲಿಯ ಕನಕಟ್ಟೊಂದು ಸುರುಮಲ್ದಿನ ಚಿತ್ರನ ಚಾನಲ್ ಒಂದು ಅಂಚಾದ ಬರಿಯಾತ ಎಂಕ್ಲೆ ಪ್ರೋತ್ಸಾಹನ ಮಾತಾ ಸರ್ವ ಧರ್ಮದಗಳು ಕೊರೊಂದಿಲ್ಲ ರೈಕೋಸ್ಕರ ಮಾತಿರಗಿಲ್ಲ ಸೊಲ್ಮೆನ ಸಂದಾಯ್ತಮಂತಿದ್ದು ಇನ್ನು ಎಂಕುಲು ಎಂಕಾಲ ಸೊಲ್ಮೆ ಕ್ಯಾಮರಾದೊಟ್ಟಿಗೆ ಯಾನು ಬುಕ್ಕ ವಿನಯ್ ವೈದಿನಿ ಕೈತಾಲ್ದ ಊರು ಪಂಡ ಎಂಕ್ಲೆ ಕೈತಾಲ್ದ ಊರು ಅವು ವಾಮಂಜೂರದ ಊರು ತಿರುವೈಲೊಡಂಜಿ ಶಾಲೆ ಉಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾದರಿ ಪ್ರಾಥಮಿಕ ಶಾಲೆ ತಿರುವೈಲು ವಾಮಂಜೂರು. ಈ ಗೌರ್ಮೆಂಟ್ ಶಾಲೆ ಹೊರಕಾನಗ ಮುಚ್ಚುಂಡು ಮನ್ಪಿನ ಚಿತ್ತನ ಆ ಬೇಜಾರಿತ್ತನು ಆಂಡ ಮುಚ್ಚುನ ಚಿತ್ತನ ಆ ಶಾಲೆಗೆ ಎಲಂಜಿಗಾನಾಗ 100 ವರ್ಷದ ಸಂಭ್ರಮ ಏತ್ತು ಸಾವಿರ ಜೋಕುಲು ಕಲ್ತದ ಪೇರು ನಿಕ್ಲಿ ಎನ್ನಲೆ ಆಂಡ ಆ ಶಾಲೆಗೆ ಎಂಕ್ಲಿನಿ ಬೈದ ಆ ಶಾಲೆ 100 ವರ್ಷ ದುಮ್ಮೆ ಎಂಚಿತ್ತಂಡು ಇತ್ತೆ ಎಂಚ ಡೆವಲಪ್ ಆತಂಡು ಅತ್ತು ನಂಡ ಆಯ್ತು ಸಂಭ್ರಮ ದಾದ ಮಾತುಂಡು ಬಲೆ ಅವೇನು ನಾವು ಪಾತಿರ್ನ ಎದುರ್ಲ ಕಣ್ಣದಿಂಜಾಗ ಒಂದುವೇ ಸರ್ಕಾರಿ ಶಾಲೆ ಕಲ್ತಿನ ಚಿತ್ತಿನ ಹಿರಿಯರು ಸಂಜೀವ ಮೊಯ್ಲಿ ನಮ್ಮೊಟ್ಟಿಗಿಲ್ಲೇರು ಸಂಜೀವನ ಗೊತ್ತುಂಡ ಏತ್ನೇ ಇಸ್ವಿಡಿ ಕಲ್ತೀನಿ ಶಾಲೆ ನಾನು 1955 60 ಒಂದ ಅಪ್ಪಗ ಅವ್ರು ಮೂಲೆತ್ತಿನ ಶಾಲೆ 10 ತೀರ್ಥ ದೇವಸ್ಥಾನದ ಕೈತಲ್ಲ ಒಂದು ಮುಲಿತ ಮಾಡಿದ ಶಾಲೆ ಇತ್ತು ಮುಲಿತ ಮಾಡಿದ ಶಾಲೆ ಹಾಂ ಇಂಥ ಗ್ರೌಂಡ್ದಾರ ಶಾಲೆದ ಹೊತ್ತಿಗೆ ಕಂಡ ಇತ್ತಂಡು ಅರೆಗಲ್ಲೋಡು ಮಾತ್ರ ಒಂದು ಗೊಬ್ಬರ ಹಾಕೊಂಡೋಡು ಅವಕಾಶ ಇತ್ತಂಡು ಇಜ್ಜಿನ ಶಾಲೆಡು ಗ್ರೌಂಡ್ ಒಂದು ಇತ್ತು ಹಾಂ ಶಾಲೆಡು ಮಾಸ್ಟರ್ಗಳು ಇರ್ತಾರೆ ಅದು ಪ್ರಾಮುಖ್ಯ ಏನಂತಿನಾರು ಅಂಡ ವಿಠಲ್ ಮಾಸ್ಟರ್ ಇವ್ರದಾರೆ 6 ಮಾಸ್ಟರ್ ಇರ್ತಾರೆ ವಿಠಲ್ ಮಾಸ್ಟರ್ ಅಂದರೆ ಹಾಂ 6 ಮಾತ್ರ ಒಂದು ಎಡ್ಡ ದನಂಡ ಎಂಕ್ಲೆಗೆ ಪುರ ಒಂದು ಜೀವನೋಡು ಒಂದು ಆದರ್ಶ ಕೊತ್ತಿನಂಚಿನ ಮಾಸ್ಟ್ಕೊಂಡು ಆರೇ ಅಂದು ಏನು ಪಂಡಿತ ದನಂಡ 6 ಪಾಠ ಹೆಚ್ಚ ಗಮನ ಎಂಕ್ಲೆಗೆ ತುಂಬುದು ಹಿಸ್ಟ್ರಿ ರಾಮೇರು ಮಹಾಭಾರತ ಕಥೆ ರಾಮಾಯಣದ ಕಥೆ ಬಾಕಿದ ಪೂರ ಕಥೆ ಕೆಲವು ಪೂರ ಪಡೆದು ಎಂಕ್ಲೆ ಒಂದು ರೀತಿಯ ಇಂಪ್ರೆಷನ್ ಕೊಡ್ತಿನ ಮಾಸ್ಟರ್ ಆರೆ ವಿಠಲ್ ಮಾಸ್ಟರ್ ಪಡೆದು ಅಪ್ಪಗದ ಅವ್ನು ಎಂಚಿತ್ತಂಡು ಇತ್ತೆ ಮಾತ್ರ ನಂಗೆ ಸಾಮಾಜಿಕ ಜಾಲತಾಣ ಬರೋ ವಿಷಯ ತಿಕ್ಕೊಂಡು ಅದು ಅಪ್ಪ ದಾಲಜ್ಜಿ അപ്പോൾ ഈ ಶಾಲೆಡೆಲ್ಲ ಖಾಲಿ ಓದುನಲ್ಲ ಬರೆಯೋಣ ಆತ ಥರ ಸರಿಯಾಗಿ ಪುಸ್ತಕ ಇರ್ತೀವಿ ನೋಟ್ ಪುಸ್ತಕದ ತೊಗೊಂಡು ತಾಕತ್ತಿಲ್ಲ ಜೋಕುಲಿ ಇರ್ತೀವಿ ಅಪ್ಪಗ ಪೂರ ಹೆಚ್ಚಿನ ಒಂಜಿ ರಫ್
ಪುಸ್ತಕಗಳು ಬರೆಯೋದು ಅಯ್ಯದೇ ಕಲ್ತದ್ದು ಇತ್ತಿನ ಕಾಲ ಅಪ್ಪಗ ಶಾಲೆ ಬರ್ಪುಂಡ ಇತ್ತದಲ್ಲ ವೆಹಿಕಲ್ ಅವು ಪರದಾಲತ್ತೆ ಸ್ವಲ್ಪ ನಡತೊಂದು ದೂರದ ನಡತೊಂದು ಬತ್ತನ ಜೋಕುಲು ಕೊಡೆತ್ತಿನಾಗ ಕೊಡೆ ಪತ್ತ ಬರ್ತದೆ ಇಜ್ಜಿನಪ್ಪ ನೋಲಿ ಆಗ್ಬೇಕು ಇಂಚಿನೆಲ್ಲ ಪತ್ತೊಂದು ಶಾಲೆ ಶಾಲೆಗೆ ಬರೋದಿರ್ತಾರೆ ಆತ ಕಷ್ಟಗಳು ಶಾಲೆಗೆ ಬರೋದಿರ್ತಾರೆ ಅಪ್ಪ ಸಂಜೆವನಿಗೆ ಏತು ಖುಷಿ ಉಂಟು ಈರು ಕಾಲ್ತಿನ ಶಾಲೆಗೆ 100 ವರ್ಷದ ಸಂಭ್ರಮ ನಿಜ ಅದು ಎಂಕಲಿಗೆ ಒಂದು ರೀತಿಯ ಹೆಮ್ಮೆ ಅಂದ ನೋಡಿ ಎಂಕಲಿಗೆ ಒಂದು ಕಲ್ತಿ ಆ ಶಾಲೆ ಕಲ್ತಿನ ಒಂದು ಪ್ರತಿಫಲವಾದು ಇನ್ನೊಂದು ಇನ್ನು ಶತಮಾನೋತ್ಸವದ ಭಾಗ್ಯಾಪಿನಂಚಿನ ಭಾಗ್ಯ ಎಂಕಲಿಗೆ ಕೊರಿನಲ್ಲತ್ತೆ ಭಾರಿ ಒಂದು ಎಂಕಲ್ನ ಒಂದು ಹೆಮ್ಮೆ ಎಂಕಲಿಗೆಲ್ಲ ಒಂದು ಗೌರವ ಒಂದು ಏನು ನೆನತ ಐಟ್ಲ ಬಾರಿ ಖುಷಿದ ಬಂದಾಗ ಇರಿಗೊಂದು ತೂಪು ಸೌಭಾಗ್ಯ ತಿಕ್ಕಲೇ ಎಂಕಿತ್ತೆ 70 ವರ್ಷ ಹಿಂಗೆ ಕುಡಲ ಬಾರಿ ಖುಷಿಯಿಂದ ಆಕೆನ್ನಾಗ ಸಂಜೀವನ್ನ ಮಲ್ಲ ಶಾಲೆ ನಾವು ತೂಪ ಲಕ್ಷಗಟ್ಟಲೆ ಫೀಸ್ ಇಪ್ಪನ ಶಾಲೆ ಮಾತ್ರ ಅವೇ ಶಾಲೆದ ಸಂಸ್ಕಾರ ಈ ಶಾಲೆ ಉಂಟು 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 ಇಜ್ಜಿದ ಮನಪಿ ಉಂಟು ಅವೇ ಉಂಟು ಸಂಸ್ಕಾರ ಉಂಟು ಮೂಲ ಸಾಧಾರಣ ಇರ್ತದ ಜೋಕ್ಲೇಪುರ ಶಾಲೆಗೆ ಬರಿಯಾರೆ ವೆಹಿಕಲ್ ಮಲ್ತಿದ್ದಾರೆ ಶಾಲೆ ಮಾತ ಚಟುವಟಿಕೆ ಪೂರ ಆವೊಂದುಂಡು ಶಾಲೆಡ್ಲ ಎಡ್ಡ ಯೋಗ್ಯವೇನಂಚಿನ ಶಿಕ್ಷಣ ದಿಕ್ಕುಲು ಮಾತ ದಿಕ್ಕುಲು ತಾನಂಡ ಶಾಲೆದ ಶಿಸ್ತು ಎರ್ರ ಕೈಟುಂಡು ಅಂಡ ಆ ಶಾಲೆದ ಟೀಚರ್ನ ಉಂಡು ಆ ಶಾಲೆದ ಹೆಡ್ ಮಾಸ್ಟರ್ ಉಂಡು ಹೆಡ್ ಮಾಸ್ಟರ್ ಎಂಚ ಟೀಚರ್ ಹಾಕಲು ಎಂಚ ಒಳ್ಳೆರ ಅಂಚ ಜೋಕುಲು ಶಿಸ್ತು ಕಲ್ಪು ಇಜ್ಜಿರ ಇಜ್ಜಿ ಶಾಲೆದ ಕನ್ನಡ ಇತ್ತದ ಕೆಲವು ಟೀಚರ್ ಹಾಕಲು ಸಮಯಕ್ಕೆ ಸರಿಯಾಗಿ ಬರ್ಪುಜ್ಜೇರು ಅಂಚತ್ತು ಮೂಲ ಸರಿಯಾದ ಕ್ರಮಕ್ಕೆ ಬರ್ಪೇರು ಶಾಲೆದ ಬಗ್ಗೆ ಗಮನ ಕೊರ್ಪೇರು ಜೋಕುಲ ಬಗ್ಗೆ ಗಮನ ಕೊರ್ಪೇರು ಮತ್ತು ಜೋಕುಲ್ನ ಅಭಿವೃದ್ಧಿದ ಬಗ್ಗೆ ಎಲ್ಲ ಗಮನ ಕೊರ್ಪೇರು ಟೀಚರ್ ನಕಲು ಹೆಡ್ ಮಾಸ್ಟರ್ ಅವರಿ ದೈಹಿಕ ಶಿಕ್ಷಣ ಮಾಸ್ಟರ್ ಉಳ್ಳೇರು ಆರು ಭಾರಿ ಮೂಲೆ ಉಳ್ಳೇರಾರು ಆರು ಎಡ್ಡೆ ಗಮನ ಕೊರೆದು ಈ ಶಾಲೆಯನ್ನು ಎಡ್ಡೆ ರೀತಿ ಕೊಂದರ್ಪಿನ ಕೆಲಸ ಮಾಡ್ತಾರೆ ಒಂದುವೇ ಶಾಲೆ ಕಲ್ತಿನ ಚಿತ್ತಿನ ಸಂಜೀವನ್ನ ಉಡಲದ ಪಾತ್ರ ಬಡ ತಪ್ಪವನ್ನು ಅಪಗದ ಆ ಪೊರ್ತುಡು ಮುಲಿತ ಆ ಒಂಜಿ ಮಾಡುವ್ರ ಇತ್ತು ನಪಗ ಅದು ಇತ್ತೆ ಇವ್ನಿ ಪೊರ್ಲಂತು ನಾವು ಪೂರ ಆರೆಗ್ಲು ಬಾರಿ ಖುಷಿ ಅದೇ ಸಂಜೀವನ ಇಂದು ನಮ್ಮ ಸಂಜೀವನ ಉಡಲದ ಪಾತ್ರ ಸಂಜೀವನ ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಇಂದು ನಮ್ಮ ಕೃಷ್ಣ ಶೆಟ್ರು ಒಂದುವೇ ಶಾಲೆ ಕಲ್ತಿನ ಚಿತ್ತಿನ ಹಳೆ ವಿದ್ಯಾರ್ಥಿ ಅತಿ ಕೃಷ್ಣನ ಒಂಜಿ ಶಾಲೆಗೆ 100 ವರ್ಷದ ಸಂಭ್ರಮ ಸಡಗರ ಆಪನ್ ಬಂದಾಗ ಒಂಜಿ ಊರಿಗೆ ಬಾರಿ ಮಲ್ಲ ಜಾತ್ರೆ ಹೆಮ್ಮೆದ ವಿಷಯ ಆಯ್ತು ಒಟ್ಟಿಗೆ ಊರ್ದನೇ ಜಾತ್ರೆ ಬಂದಾಗ ಇತ್ತೀಚಿನ ದಿನ ಟೆಂಕುಲು ಪೇಪರ್ ಒಡತನ ಮಾಧ್ಯಮ ಮಾತಾಡುತ್ತು ಒಂದು ಕೃಷ್ಣನ ಸರ್ಕಾರಿ ಶಾಲೆ ಬಂದವನುಂಡು ಜೋಕುಲು ಇಚ್ಚೇರು ಜೋಕುಲು ಬರ್ಚೇರು ಅಂಡ 100 ವರ್ಷಲ ಈ ಜೋಕುಲು ಸಂಪತ್ತನ್ನು ನಿಜವಾದ್ಲು ಯಾನ ಆ ವಿಷಯ ಒಂಜಿ ಪನ್ನಡೊಂದು ಅಂಡಮಿನಿ ಟೋಟಲಿ ಮ್ಯಾಕ್ಸಿಮಮ್ ಕ್ರೆಡಿಟ್ ಮಸ್ಟ್ ಗೋ ಟು ಗೋಪಾಲ್ ಮಾಸ್ಟ್ರಿ PT ಮಾಸ್ಟರ್ ಅಂದ್ ಯಾಕಂದ್ರೆ ಅನ್ನ ಎಫರ್ಟ್ಸ್ ಡೇ ಈತ ಮಾತ ಅಂದ್ತೀನಿ ಅನ್ನ ಬಂದಾಗಲ್ಲ ಯಾನ ಒಂಜಿ ರೀತಿಯಲ್ಲಿ ಅಂಕ ಭಾರಿ ಖುಷಿ ಆಂಡ್ ಐ ವಂಡರ್ಡ್ ಯಾಕಂಡ ಈ ರೀತಿ ಇದು ಭಾರಿ ಒಂಜಿ ಗಾರ್ಡನ್ಸ್ ಅದ್ರ ಪ್ರತಿ ಒಂಜಿ ಆಯುರ್ವೇದಿಕದ ಅಂದುಲ್ಲ ಕಾನ್ಸೆಪ್ಟ್ಸ್ ಎಲ್ಲ ಅನ್ನ ಅವು ಹೆಂಗೆ ಭಾರಿ ಖುಷಿ ಆಂಡ್ ಅಂಚೆನೆ ಬಾಕಿ ದಕ್ಕಲೆಲ್ಲ ಆರು ಒತ್ತು ಕೊರ್ಪಿನ ಅವೇ ರೀತಿ ಮುಲ್ತಾ ಕಾರ್ಪೊರೇಟ್ರ್ ಹೇಮಲತಾ ಸಾಲಿಯನ್ನು ಪರ್ಟಿಕ್ಯುಲರ್ಲಿ ಹೇಮಲತಾ ಸಾಲಿಯನ್ನು ಕಾರ್ಪೊರೇಟ್ರ್ ಅದು ಬಟ್ ಹೇಮಲತಾ ಸಾಲಿಯನ್ನು ಯಾನು ಪರ್ಟಿಕ್ಯುಲರ್ ಪಂಡಿಜಿಂದ ಅಂತ ತಪ್ಪಾಪುಡು ಹೇಮಲತಾ ಸಾಲಿಯನ್ನು ಖಂಡನಿ ರಘು ಸಾಲಿ ಅಂದ್ಬಿಟ್ಟು ಅಕಲ್ನ ಎಫರ್ಟ್ಸ್ ಬಕ್ಕ ಇತ್ತದ ಓಲ್ಡ್ ಸ್ಟೂಡೆಂಟ್ಸ್ ಅಂದು ಓಲ್ಡ್ ಸ್ಟೂಡೆಂಟ್ಸ್ದ ಅಸೋಸಿಯೇಷನ್ ಬಕ್ಕ ಒಂದು ಒಂಜಿ ಸೊಸೈಟಿ ಮಲ್ತದ್ದು ಇಂಗ್ಲೀಷ್ ಮೀಡಿಯಮ್ದ ಸ್ಕೂಲ್ ಮಲ್ತದ್ದು ಅಂದಂದು ಆ ಎಫರ್ಟ್ಸ್ ಆ ಒಂಜಿ ಇಂದು ಇನಿ ಬಾಕಿ ದಕ್ಕಲ್ನ ಎಂಕಲ್ನ ಎಂಚಿನ ಏಪಲರ ಬರ್ಪಿನಿ ಏಪಲರ ಪೋಪಿನಿ ಬಟ್ ಇನ್ನು ತೂನಗೆ ಎಂಕ್ಲೆಗೆ ಒಂಜಿ ರೀತಿ ಎಂಕಲ್ನ ದಾಲ ಒಂಜಿ ಚೂರ್ಲ ಎಂಕಲ್ನ ಪಾತ್ರನೇ ಇಜ್ಜತ್ತ ಅಂತ ಬಂದ್ಬಿಟ್ಟು ಒಂಜಿ ಕೆಲವೊಂದು ಸತಿ ಬೇಜಾರು ಯಾನು 52 ಮುಟ್ಟ ಯಾನು ಮೂಲು ಈ ಶಾಲೆ ಕಲ್ದೆ 53ಕ್ಕೆ ಮೂಡುಶೆಡ್ಡೆ ಅಪ್ಪಾಗ ಫಿಫ್ತ್ ಸ್ಟ್ಯಾಂಡರ್ಡ್ ಮುಟ್ಟ ಮಾತ್ರ ಇರ್ತೀನಿ ಮೂಲ 10 ಬಿಲ್ಡಿಂಗ್ ಐರ್ಬಕ್ಕಾಯ್ತು ಎಂಕ್ಲು ತಿರ್ತು ಅವಳು ಅಮೃತೇಶ್ವರ ದೇವಸ್ಥಾನದ ಒಂಚೂರು ಮೆತ್ತು ಅರ್ನ ಪುದರ್ ನರಸಿಂಹ ಅದನ್ನ ಅರ್ನ ಒಂದು ಬಿಲ್ಡಿಂಗ್ ಇಡು ಅವಂತು ಎಂಕ ಒಂಜಿ ಮೂಜಿನಾಲ್ಜಿ ಅಂತ ಮಾತ್ರ ಜಗನ್ನಾಥ ಹೆಗಡೆ ತಿರುವಲ್ಲಿ ಬಿತ್ತದ ಬೊಕ್ಕ ಜಯರಾಮ್ ಶೆಟ್ರು ಮುಲ್ತ ಐತೆ
ಜಾನು ಶೆಟ್ಟಿ ಮೆಮೋರಿಯಲ್ ಸ್ಕೂಲ್ದ ಕರೆಸ್ಪಾಂಡೆಂಟ್ ಜಯರಾಮ್ ಶೆಟ್ರು ಅಕಲ್ನ ಅವು ಪಂಡಮಿನ 27 ವರ್ಷ ದುಂಬುದ ಒಂಚೂರು ಕಡಿಮೆ ನೆನಪು ಇರ್ನೊಟ್ಟಿ ಕಲ್ತಿನಕ್ಲಿಗಿತ್ತೆ 100 ವರ್ಷ ಸಂಭ್ರಮ ಬಾರಿ ಖುಷಿ ಅಕ್ಕಲ್ಲ ಒಂಚೂರು ಬಾರಿ ಎಂದಲ್ಲ ಕಾಂಟ್ಯಾಕ್ಟ್ಸ್ ಉಳ್ಳೇರು ಅದೇ ದಯಪನ್ನಾಗ ಇತ್ತೆದ ಈಗ ಆಧುನಿಕ ಕಾಲಘಟ್ಟ ಪ್ರತಿ ಒಂಜಿ ಇಲ್ಲದ ಜೋಕ್ಲೆಲ್ಲ ಇಂಗ್ಲೀಷ್ ಮೀಡಿಯಂ ಅಲ್ಲೇ ತುಂಬ ಪುನಃ ಸೇರ್ಪವನ ಕಾಲಘಟ್ಟ ಅಂಡ ಒಂಜಿ ಮುರಣಿ ವ್ಯಾನ್ ಒಂಜಿ ಪೇಪರ್ ಎಲ್ಲ ಓದಿ ಒಂಜಿ 2ನೇ ಕ್ಲಾಸ್ದ ಫೀಸೇ 3 ಲಕ್ಷ ಉಂಟು ಅಂಡ ಮುಲ್ಪ ಆ ಮಾತಲ್ಲ ಉಚಿತವಾದ ಕೊರೋದಿಲ್ಲ ಅವು ಅದೇ ಅವು ಐನೇ ಏನ್ ಪಂಡಿನಿ ರಾಜು ಪೂಜಾರಿ ಕೊಳಕೆ ಬೇಲಿ ಅಕ್ಕೆಲ್ಲ ಮತ್ತೆ ಎಫರ್ಟ್ಸ್ ಆ ಬಿಲ್ಡಿಂಗ್ ಆಗಿರಲಿಕ್ಕೆ ಕಾರಣ ಏನು ಕೆಲವು ಕೇಂಡೆ ಹಾಕಿಲ್ಲ ಈತ ಆ ಬಸ್ ಈ ಶಾಲೆಗೆ ಬಸ್ಸು ಒಂದು ಒದಗಿಸಿ ಹೊಡೆದಂಡ ಇತ್ತ ಪ್ರತಿ ತಿಂಗೊಲ್ಲ 50,000 ರೂಪಾಯಿ ಮಟ್ಟ ಕೈಡ್ದು ಹಾಕಲು ವ್ಯವಸ್ಥೆ ಬಲ್ತು ಕೊರೊಂದಿಲ್ಲ ಇಟ್ ಈಸ್ ರಿಯಲಿ ಗ್ರೇಟ್ ಥಿಂಗ್ ಅವು ಏರ್ಲ ಸಾಧ್ಯದ ಅಂತೆಲ್ಲ ಒಂದು ಗೌರ್ಮೆಂಟ್ ಸ್ಕೂಲ್ಗೂ ಈ ತೊಂಜಿ ಮಲ್ಪ ಇರೋದು ಪಂಡವಿನಿ ಸೊ ನಮ್ಮ ಕೃಷ್ಣನ ದಯಬನಾಗ ಅಕಲ ಮಾತ ಅನುಭವ ತೂನಾಗ ನನಗೆ ಏನಾಗ ಅವು ನಂಗಿತ ಮೈ ರೋಮಾಂಚನ ಅವನ ಇತ್ತೆದ ಕಾಲಘಟ್ಟ ಮಾತಾ ತಿಕ್ಕುನ ಜೋಕ್ಲೆ ನಿಕಲ್ನ ಕೊಡ್ತುಡು ದಾಳ ಸವಲತ್ತು ಆಯ್ತು ಹೆಣ್ಣಿನಾಗ ಕೆಲವು ಸತಿ ಒಂಜಿ ಮುಳಿತ ಒಂದು ಅವು ಗೊತ್ತು ಜಂಗೆ ಬಾಕಿದ ಹಿಸ್ಟ್ರಿ ಬಾಡಿಗೆದನ ಬಾಡಿಗೆ ಅಪ್ಪದ ಬಾಡಿಗೆ ಉಪಂದು ಆರು ಮಾರ್ಷದ ತೆರಿಗೆ ದುಂಬು ಆಯ್ತು ಓನರ್ಲ ಪಿರೋಡಾರ್ನ ಇಲ್ಲಿ ಕಂಡನೆ ಗ್ರೌಂಡು ಎದುರ್ದು ಏರಿಯಾನ ಕಂಡ ಶಾಲೆ ಅವು ಬೊಟ್ಟು ಕಂಡಲು ಮತ್ತು ಅವೇ ಗ್ರೌಂಡು ಬ್ಯಾಟ್ಲ ಕೊತ್ತಲಿಂಗೆದ ಅದೇ ಆಯ್ತು ಅವ್ರ ಮೆಮೊರೀಸ್ ಐನೇ ಅಪ್ಪಾಗ ಒಂಚೂರು ಎಲ್ಲಿ ಆ ಕಾಲದ ಕೆಲವು ತುಂಟತನಲು ಕೆಲವು ಐನೇ ಯಾನು ಒಂದು ಎಲ್ಲಿಯ ನೆಟ್ಟು ಪಂಡೆ ಆ ಒಂಜಿ ಕೆಲವು ಇನ್ಸಿಡೆಂಟ್ ಹತ್ತಂದಂಡೆ ಇಂಕ್ಲಿಗೆ ಅವಲ ನೆನಪು ಪೂಜಿ ಏರು ಕ್ಲಾಸ್ಮೇಟ್ಸ್ ಅವೇ ಒಂಜಿ ಪಂತೆ ಏನು ಬೆರೆದು ಕೊಡ್ತೆ ಎಂಗ್ಳು ಮಾಸ್ಟರ್ಗೆ ಹಿಡಿದು ಪೆಡ್ತಿಂತೀನ ಅವ 3 ಶೆಡ್ ಹಿಡ್ದು ಒಂಜಿ ಎಂಚರನ ಒಂಜಿ ಲಾಸ್ಟ್ ಅವೇ ನೆಕ್ಸ್ಟ್ ಇಯರ್ 6th ಡೊಪ್ಪನಾಗ GK ಮಾಸ್ಟರ್ ಬಂದಿದ್ದು ಹೆಡ್ ಮಾಸ್ಟರ್ ಆರ್ದಾದ ಮಲ್ತೆರ ಒಂಜಿ ಕುಲ್ಶೇಖರ್ ಒಂಜಿ ಎಂಚರನ ಸ್ಕೂಲ್ ಉಡ್ದು ಸ್ಕೂಲ್ ಪ್ರತಿ ಒಂಜಿ ಸ್ಕೂಲ್ದಲ್ಲ ಒಂಜಿ ವಲಯ ನೆಟ್ಟು ಕೆಲವು ಆ್ಯಕ್ಟಿವಿಟೀಸ್ ಇತ್ತು ಎಂಕಲ್ನ ತಿರುವಾಲಿ ಶಾಲೆದ ಬತ್ತಿಟ್ಟು ಒಂಜಿ ಎಲ್ಲಿಯ ಡ್ರಾಮಾ ಅವು ಡ್ರಾಮಾ ಬಂದು ಗೊತ್ತಿದ್ದು IT ಎಂಕ್ಲಿಗೆ 4 ಜನಕ್ಕೆ ಪಾರ್ಟಿಸಿಪೇಷನ್ ಇತ್ತು ನನ್ನ ಜಗನ್ನಾಥ್ ಹೆಗಡೆ ಜಯರಾಮ್ ಶೆಟ್ರು ಯಾನ್ ಬೊಕ್ಕ ತಿರ್ತು ಅಂತಪ್ರೈ ಬಂದು ರಮ್ಯಾ ಟವರ್ಸ್ದ ಆರನ ಮೆಗ್ಗಿ ಶಿವಾನಂದ್ ಬಂದು ಅವು ಎಂಕಲ್ 4 ಜನ ಅವಳು 3 ಶೆಡ್ ಹಿಡ್ದು ಐಕೆ ಬಿಡೋದು ಪರ್ಮಿಷನ್ ತೆತ್ತೊಂದು 4 ಗಂಟೆಗೆ ಬಿಡಂತೀರು ಏನು 8 ಗಂಟೆ ಬಿಡ್ತಾನೆ 4 ಗಂಟೆಗೆ ಎಂಕುಲು ಬರೋಂತಿನ ಅವಳು ಆನೆಗುಂಡಿಡುವೆ ಗೋಂಕು ಕಲ್ದಕ್ಕೊಂದು ಕೆಲರಾಯಿ ಗುಡ್ಡಿಡು ಕುಂಟಲ್ ಬರೆದಿತ್ತು ಐದೆತ್ತೊಂದು ಹೋದು ಮಾಸ್ಟರ್ ಹಿಡಿದು ಪಿಟಿದು ಆ ಮಾಸ್ಟರ್ ಅಪ್ಪ ಕಿಸಿಟ್ಟು ಬಿಡುತ್ತೆ 6 ಬೈಕ್ ಭಾರಿ ಜೋರಿತ್ತು ಆ ಜಗನ್ನಾಥ ಹೆಗಡೆಲ್ಲ ಅನ್ಪೇರಿ ಬೇರ್ದಾತ್ರ ಎಂಕ್ಲೆ ಪೆಟ್ಟು ತೆಗೆದು ಭಾರಿ ಪೆಟ್ಟು ಮಾಡ್ಬಾರ್ದು ಆ ಇನ್ಸಿಡೆಂಟ್ ಕೆಲವು ಚೈಲ್ಡ್ಹುಡ್ ಮೆಮೊರೀಸ್ ಯಾಕೆ ಅವೇ ಏನು ಅವು ಕೆಲವು ಇನ್ಸಿಡೆಂಟ್ಸ್ ಹತ್ತಂದ ಮೇಲೆ ಎಂಕ್ಲಿಗೆ ಅವಲ ನೆನಪು ಏರ್ ಕ್ಲಾಸ್ಮೇಟ್ಸ್ ಬಂದೇ ಗೊತ್ತು ಎತ್ತೊತ್ತೋ ಜನ ಓವೋ ಹುದ್ದೆಡು ಹೋದ್ ರಿಟೈರ್ ಆಯ್ರು ಇಂದು ಶಾಲೆ ಕಲ್ತಿನಾಗಲು ಕೆಲವು ಜನ ಬಂದ್ಬಿರಿ ಹೆಂಗೆ ವಿಚಿತ್ರ ಒಂಜಿ ಕೊಡ್ಡು ಹೆಂಗೆ ರೀಸೆಂಟ್ ಅದು ಅನ್ನ ಮಗಲೇ ಮದ್ಮ್ಯಾನ ಅನ್ನ ಪೈಕಿದಾಕಲು ಕಣ್ಣನಿ ಬಿಡೋದು ಇವೆಲ್ಲ ಎನ್ನ ಫಾದರ್ನ ಸ್ಟೂಡೆಂಟ್ಸ್ ಅಯ್ಯೋ ಇವೆಲ್ಲ ಬ್ಯಾಂಕ್ಡ್ ಆಫೀಸರ್ಸ್ ಆದ್ರೆ ರಿಟೈರ್ ಅದೇ ಇದು ಕೃಷ್ಣನ ಅನುಭವ ಈ ಶಾಲೆ ಕಲ್ತಿನ ಚಿತ್ರ ಕೃಷ್ಣನ ಭಾರಿ ಖುಷಿ ಅಂದಿದ್ದೆ ಹಿಂಗೆ ಚಿತ್ರ ಒಂಜಿ ಸೌಭಾಗ್ಯ ನಿಕ್ಲೆಗ್ ತೀರ ಬೈದನ ಬಂದ್ಬಿನ ಚಿತ್ರನ ಪೆರ್ಮೆ ನಿಕ್ಲೆಗ್ ನಾತ ದೈವ ದೇವರ ಅನುಗ್ರಹ ಇರ್ನ ಮಕ್ಕಳು ಈತ ಮಲ್ಲ ಅಂಡಲ್ಲ ಈ ಶಾಲೆಗೆ ನಿಕ್ಲು ಜೋಕುಲೆ ಎನಿಕಲ ಜೋಕುಲೆ ಅದೇ ಎಂಚಿತ್ತು ನಂಗೆ ಮೆಮೊರೀಸ್ ಮಾತ ಆ ಅನುಭವ ಎಂಚಿತ್ತು ಮೆಮ್ಮರಿ ಪಂಡವು ಹಳ್ಳಿ ಹಿಡಿತೇನೆ ಶಾಲೆ ಸಾಧಾರಣ ಯಾನ್ ಅಡೆ ಸೇರಿದ್ದೀನಿ 1958
ಎಂಕುಲು ಕೊಳಕೆ ಬೈಲು ಬಸ್ಸಿದ ಅಲ್ತ ನಡತೊಂದು ಬರಂತೀನಿ ಅಪ್ಪ ಮಾರ್ಗ ಇಜ್ಜಿ ಸಾದಿಡು ಆಮೇಲೆ ಕಂಡ ಪಾಕ ತೋಡುಲು ಅಂಚೆ ಕಡತ್ತು ಕಡದು ಅಡಿಗೆ ಬರೋಂತೀನಿ ಅಂಡಲ್ಲ ಒಂಜಿ ಖುಷಿ ಅಪ್ಪಾಗ ಹಳ್ಳಿದ ವಾತಾವರಣ ಬರೀ ಖುಷಿ ಆಪನು ಅಂಚ ಇಂಕ್ಲ ಅವು ಎತ್ತೀನಿ ಇಂಕುಲು ಅನ್ನರೆ ಇತ್ತದ ಜೋಕ್ಲಿ ಮಾತ ಸವಲತ್ತು ದಿಕ್ಕೊಂಡು ಅಪ್ಪಗ ಎಂಚೆತ್ತು ನಿಕ್ಲಿಗ ಸೌಕರ್ಯ ಅಪ್ಪಗ ಸೌಕರ್ಯ ಅಂದಾಲಜ್ಜಿ ಇಲ್ಲ ಇಲ್ಲದ ಕೊಲ್ಲ ಬಂಗೋಗು ವರ್ಷಕ್ಕೊಂದು 2 ಜೊತೆ ಚಡ್ಡಿಲ ಅಂಗಿಲ ಕೊರ್ನ ನಡತೊಂದು ಬರೋಡು ಅಪ್ಪಗ ಕೊಡೆ ತಿನ್ನಕ್ಲೆ ಕೊಡೆ ಉಪ್ಪುಂಡು ಈಜಿಂದ ಅಂಡ ಅಪ್ಪಗ ನೆತ್ತ ಒಂದು ಇತ್ತನದ ನೆಕ್ ನಟ್ಟಿದಾಗ್ಲು ಬಾಡಂತೀರು ಅವೇನು ಬಾಡೊಂದು ಲಾಭ ಇದನ್ನ ನೆನಪುಂಡು ಅಪ್ಪಗ ಉಂಡು ಬಕ್ಕ ತೋಡು ಕಡಪುನಾಗ ಏತೋ ಸತ್ತಿ ತೋಡು ನುಕ್ಕೊಂದು ಪುಣ್ಣಾಗ ಇಂಕ್ಲ ಮಲ್ಲ ಕ್ಲಾಸ್ ದಾಗ ಬತ್ತು ಹೋಯ್ತು ಮಾಡ್ರಿ ಗುರ್ತುಂಡು ಕೆಲವರು ಇರ್ತೀರಿ ಎನ್ನ ಫ್ರೆಂಡಲ್ಲಿ ಕೆಲವರು ಬರೋದಿಲ್ಲ ಆರು ಏನಾರ್ದು 1 ವರ್ಷ ಒಂದು ಸೀನಿಯರ್ 1 ವರ್ಷ ಕೃಷ್ಣನ್ನೇ ಇತ್ತು ಖುಷಿ ಅದು ಇರ್ನ ಫ್ಯಾಮಿಲಿ ತಗೊಳ್ಳ ಬಂಡ್ರೆ ಎನ್ನ ಆಯಾನ್ ಕಲ್ತಿನ ಶಾಲೆಗೆ 100 ವರ್ಷ ಬಂಡ್ರೆ ಖುಷಿ ಆಪುಂಡು ಎಂಕು ಲೈಕ್ ದಿನವಲ್ಲ ಕಾಂಡವರ ಇಡ್ಡೆ ಬರಂದೆ ಪೋಪುಜಿ ಬಾರಿ ಕಮ್ಮಿ ಅಯ್ಯಯ್ಯೋ ಕಾಂಡ ಒಂಜಿ ವಿಸಿಟ್ ಮಲ್ಪ ಎಂಕುಲು ಅಂಚ ಬೊಕ ಇತ್ತೆ 100ನೇ ವರ್ಷ ಬಂಡ ಒಂಜಿ ದೇವಸ್ಥಾನ ಬ್ರಹ್ಮರಹಸ್ಯ ಮಲ್ತಿಲಕ ಆತು ಸಂತೋಷ ಆಪುಂಡು ನಿಂಗ್ಲೆ ಮಾತೆಲ್ಲ ಸೇರಿದು ಒಟ್ಟಿಗೆ ಸೇರಿದು ಈ ಕೆಲಸ ಮಲ್ಪಾರೆ ಅದೇ ಇಂದು ನಮ್ಮ ಓಂ ಪ್ರಕಾಶ್ ಶೆಟ್ಟರು ಬಂದು ನಮ್ಮ ವಾಮಂಜೂರು ತಯಾರು ಪರಿಯಾತ್ ಒಂಜಿ ಧಾರ್ಮಿಕ ಚಟುವಟಿಕೆ ಆದಪ್ಪು ಅತ್ತನ್ನಾಂಡ ವ್ಯವಸಾಯ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾದಪ್ಪು ಸಮಾಜಕ್ಕೆ ಒಂಜಾದ ಕೊಡುಗೆನ ಕೊರನಂಚಿತ್ತಿನ ಓಂ ಪ್ರಕಾಶನ ಸುರುಕಾದ ನಮಸ್ಕಾರ ಇರೇ ಎಂಕ್ಲಿಗೆ ಬಾರಿ ಖುಷಿ ಏನು ಈರ್ಲ ಒಂದು ಈ ಶಾಲೆ ಕಲ್ತೀನಿ ಅವ್ರು ಬಂದಾಗ ಏದನೇ ಸೈಡ್ ಕಲ್ತೀನಿ ನನ್ನ ಮುಂದೆ ನಾನು 72 ಹಿಡ್ದು ಬೊಕ್ಕ ಈ 72 ಇಟ್ಟು ನಾನು ಈ ಸ್ಕೂಲ್ಗೆ ಜಾಯಿನ್ ಆಗ್ತೀನಿ ಅವೇ ಎನ್ನ ಅಕ್ಕನ ಕುಲ್ಪುರ ಅವು ತಿರುವಾಯಿಲ್ ಶಾಲೆ ಅವಳು ತಿರ್ತುಪ್ಪುನಾಗ ದೇವಸ್ಥಾನ ಅವು ಅಮೃತೇಶ್ವರ ದೇವಸ್ಥಾನದ ಕೈತಲಿ ಈ ಶಾಲೆ ಇರ್ತದೆ ಅಪ್ಪಗ ಎನ್ನ ಅಕ್ಕನಕುಲು ಎನ್ನ ಅಣ್ಣೆ ಪುರ ಅಪ್ಪಗ ಈ ಶಾಲೆ ಆದಿತ್ತಿಜಿ ಅಕುಲ್ಪುರ ಮೂಡುಶೆಡ್ಡೆ ಶಾಲೆಗೆ ಪೋದಿತ್ತೇರು ಈ ಶಾಲೆ ಅವಳು ತಿರುವಾಯಿಲ್ಡ್ ಬಾರಿ ಬಂಗೋಡು ಇತ್ತದು ಬಾರಿ ಒಂಜಿ ಜೋಕುಲೆಗೆ ಪೋಯರೆಲ್ಲ ಬಾರಿ ಬಂಗ ಉಪ್ಪುಂಡು ಅಂಚಿನ ಪರಿಸ್ಥಿತಿ ಉಪ್ಪುನಾಗ ಒಂಜಿ ಸರ್ಕಾರಿ ಶಾಲೆಗೆ ಅವಕಾಶ ಉಂಡು ಆನಾಗ ಈ ಅವೊಂಜಿ ಬಟ್ರನಕಲ್ನ ಇಲ್ಲಡ ಆ ಶಾಲೆ ಇತ್ತನೆ ಐದು ಬಕ್ಕ ಒಂಜಿ ಅವಕಾಶ ಉಂಡು ಆನಾಗ ಶ್ರೀಯುತ ನಾರಾಯಣ್ ಮಲ್ಯಾಲ್ ಅಪಗ ತಾಲೂಕ್ ಪಂಚಾಯತ್ ಮೆಂಬರ್ ಆದಿತ್ತೇರು ಆರು ಒಂಜಿ ನೆಕ್ ಒಂಜಿ ಪ್ರಪೋಸಲ್ ಕಂತೇರು ಅಪಗ ಎನ್ನ ಪಪ್ಪಲ ಮುಲ್ತ ಪಟ್ಲೇರ್ ಆದಿತ್ತೇರು ಐದು ಬಕ್ಕ ಧಾರ್ಮಿಕ ಬಕ ಈ ರಾಜಕೀಯ ನೆಟ್ಟು ಪೂರ ಇತ್ತೇರು ಅಂಚ ಆ ಸಂದರ್ಭಡು ಅಕುಲು ಇರುವೆರು ಸೇರ್ದು ಈ ಒಂಜಿ ಶಾಲೆನು ಮುಲ್ಪಕನತ್ತದು ಮೂಲ ಒಂಜಿ 2 ಎಕರೆ ಜಾಗ ಸರ್ಕಾರಿ ಜಾಗ ಉಂಡು ಗೊತ್ತಾದ ಮಾರ್ಗೋಗು ಕೈತಲ ಆಪುಂಡು ಪನ್ಪಿನ ಉದ್ದೇಶಡು ಆ ಶಾಲೆನು ಇಡೆಗೆ ಮಿತ್ತು ಕಾಂತದು ಆ ಶಾಲೆನು ಸ್ಥಾಪನೆ ಮಲ್ಪೆರೆ ಅಕುಲು ಮಸ್ತ್ ಪ್ರಯತ್ನ ಬೈದೇರು ಅಂದ ಅಕುಲು ಆಪಗ ಮಲ್ಪುನಾಗ ಊರುದಕ್ಲೇನು ಮಾತ ಸೇರ್ಸಾದು ಮಾತೆರ್ಲ ಒಟ್ಟಿಗೆ ಸೇರಿದು ಈ ಒಂಜಿ ಶಾಲೆನು ನೆಟೆ ಕಾಂತದು ಇನ್ನು ಒಂಜಿ 100 ವರ್ಷದ ಶಾಲೆ ಆಪಿನ ಒಂಜಿ ಅವಕಾಶ ಐಟಿ ಎಂಕ್ಲೆಗೆ ಭಾಗವಹಿಸಿನ ಹೆಂಚಿನ ಅವಕಾಶ ಎಂಕ್ಲೆಗೆ ತಿಕ್ಕುದಿನ ಅಕುಲು ಈತ ಒಂಜಿ ದುಂಬುದಕ್ಲಿನ ಒಂಜಿ ಪಾತೆರ ಉಂಡು ದಾದ ಪನ್ನಾಗ ಅಪ್ಪೆ ಅಮ್ಮೆ ಎಡ್ಡೆ ಕೆಲಸ ಮಲ್ತೇವೆ ಐತ ಪುಣ್ಯ ಜೋಕ್ಲೆಗೆ ತಿಕ್ಕುನುಂಡು ಅಂಚ ಆ ಪುಣ್ಯ ಎಂಕ್ಲೆಗೆ ಇನಿ ತಿಕ್ಕುದಿನ ಎಂಕುಲು ಎನ್ನು ಇತ್ತೆ ಇನಿ ಇತ್ತ ಪೇಪರ್ಡು ಪೂರ ಬರೋದುಂಡು ತಾನು ಪಂಡ ಸರ್ಕಾರಿ ಶಾಲೆಗೆ ಏರಿಂದ ಪಂಡ ಏರಿಂದ ಪಂಡಂದ ಐತ ಒಂಜಿ ಹಳೆ ವಿದ್ಯಾರ್ಥಿಲು ಈ ದಿನಂಡ ಊರುದ ದಾನಿಲು ಮುಕ್ಕಲ್ನ ನಡೆದೇ ಈ ಶಾಲೆಲು ಎಡ್ಡೆ ರೀತಿಯ ನಡಪೋಡು ಐಕ್ ಈತೆ ಇನಿ ಒಂಜಿ 7 ಶಾಲೆಗಳಿಗೆ ಪ್ರಶಸ್ತಿ ತಿಕ್ಕೊಂದುಂಡು ಅಂದು ಸರ್ಕಾರದ್ದು ಪ್ರಶಸ್ತಿ ಕೊರ್ಪ ಪನ್ಪಿನ ಒಂಜಿ ಇಂದು ಇನಿ ಪೇಪರ್ಡು ಪೂರ ಬೈದಿನಿ ಅಂಚ ಅವೇ ರೀತಿ ಇಂದುಲ ಒಂಜಿ ಪ್ರಶಸ್ತಿ ತಿಕ್ಕುನಂಚಿನ ಶಾಲೆ ಆಪಿನಂಚಿನ ಆವಡು ಪನ್ಪಿನ ಉದ್ದೇಶಡು ಎಂಕುಲು ಈತನೆಟ ಎಂಕುಲು ಏತು ಪ್ರಯತ್ನ ಬೈದಿನ ಐದುಲ ಹೆಚ್ಚಿ ಪ್ರಯತ್ನ ಬರ್ತದೆ ಇನಿ ಇತ್ತೆ ರಘುಸಾಲಿ ಅನ್ನಕಲ ಅಕಲ್ನ ಅಮ್ಮೇರ್ನ ಪದೋಡು ಒಂಜಿ ಬಸ್ ಮಲ್ತದೆ ಐಕ್ ಸಂಪೂರ್ಣ ಐತೆ ಜವಾಬ್ದಾರಿನದೇ ತಂದು ರಘುಸಾಲಿಯನ ಅವಡೆ ಹೇಮಲತಾ ಅವಡು ಇಡೀ ದಿನ ರಾತ್ರಿ ಪಗಲು ಎಂಚಿನ 2 ಎಂಚಿನೆಲ್ಲ ಪಾತಿರ ಶಾಲೆ ಅಂತ ಪಾತಿರೊಂದಿಲ್ಲ ಅಕಲ್ನ ಒಟ್ಟಿಗೂ ಖಂಡಿತವಾದ್ಲ ಎಂಕುಲ್ಲ ಉಲ್ಲ ಈ ಶಾಲೆ ಒರಿಯೋಡು ಒಂದು 100 ವರ್ಷ ನನ್ನ 125 ವರ್ಷದ ಇನ್ನೇನು ಎಂಕ್ಲಿಗೆ ಒಲ್ಲ ದೇವೇರು ಕೊರಿಯರ್ಡ ಭಾಗ್ಯ ಉಂಡು ಅಂದು ಐಡ್ದು ಬೊಕ್ಕಲ ಎಂಕಲ್ನ ಜೋಕುಲ್ಲ ನೆಕ್ ಈ ಶಾಲೆದೊಟ್ಟಿಗೆ ಸೇರುನಂಚಿನ ಒಂಜಿ ಪ್ರೀತಿ ಅಕ್ಲೆಗ್ಲ ಪುಟ್ಟು ನಂಚಿನ ಒಂಜಿ ಇನ್ನೇನು ಎಂಕುಲು ಕಲ್ಪಿಸಾವ ನನ್ನ 100 ವರ್ಷ
ಈ ಶಾಲೆ ನನ್ನಲ್ಲ ಈತದ ಒಂದು ಹೈವೇ ಅನಾಗ ದುಂಬುದ ಬಿಲ್ಡಿಂಗ್ ಪೋಣುಂದಾಂಡಲ್ಲ ಹೊಸ ಬಿಲ್ಡಿಂಗ್ ಅಪ್ಪಗನೆ ತಯಾರಾದುಂಡು ಇಂದು ಒಂಜಿ ನಿಜವಾದ ಎಂಕ್ಲಿನ ಭಾಗ್ಯ ಇದಿಂದಾಂಡ ಈತ ಪೋತುಂಡುಂದಾಂಡ ಅಪಗ ನೀನು ಕೂಡ ಇಂಗ್ಲೀಷ್ ಮೀಡಿಯಮ್ಗೆ ಪೂರ ಒಂತೆ ಪರಿವರ್ತನೆ ಮಲ್ತಿನಿಡ್ದಾತ್ರ ಈ ಶಾಲೆಗಿನಿ ಒಂಜಿ ಅಜಿಪ ಜೋಕುಲ ಆಪಿನ ಸಂದರ್ಭ ಇತ್ತು ಅದು ಬಂದಾಪಿನ ನೆಟ್ಟಿತ್ತು ಇನ್ನು ಹೈವೇಗೆ ಪೋತುಂಡುಂದಾಂಡ ಈ ಶಾಲೆ ಬಂದಾತು ಅಂಡ ಇನ್ನು ಮಾತಿರ್ನಲ್ಲ ಪ್ರಯತ್ನ ಉಂಟು ಐಟು ಗೋಪಾಲ್ ಮಾಸ್ಟ್ರು ಆರ್ಲ ನೆಟ್ ಮಸ್ತ್ ಪ್ರಯತ್ನ ಬರೋದಿಲ್ಲೇರು ಆರ್ನಲ ಬಗ್ಗೆ ಮಸ್ತ್ ಬನೋಡಾಪುಂಡು ಅಂಡ ನಮಕ್ ದಯಪನ್ನಗೆ ಈ ಜೋಕುಲ್ನ ಮಿತ್ತು ಈ ಶಾಲೆ ಉರಿಯೋಡು ಜೋಕುಲೇನು ಆಯ್ನಾತ್ ಐಕ್ಲೇನು ದುಂಬು ಕನೋಡು ಪ್ರತಿ ಒಂಜಿ ವಿಷಯಡ್ಲ ಮೂಲ ಕರಾಟೆ ಭಜನೆ ಪ್ರತಿ ಒಂಜಿ ವಿಷಯಡ್ಲ ಈ ಶಾಲೆನು ದುಂಬು ಕಂತದು ಅವೆ ಐಟ್ಲ ಮಾತ ಜೋಕುಲೆಗ್ಲ ಬೇತೆ ವಿದೊಟ್ಟು ಹಾಕಲೇನ್ಲ ಐಕ್ಲ ಪಳಗಿಸ ಒಂದು ಜೋಕುಲೇನು ಪ್ರತಿ ಒಂಜಿ ವಿಷಯಡ್ಲ ಇನಿ ಬೇತೆ ಶಾಲೆಯಲ್ಲಿ ಕಾಂಪಿಟೇಷನ್ ಅವುಲ್ಲ ಕಾಂಪಿಟೇಟ್ ಮಲ್ಪುನಂಚಿನ ಜೋಕುಲೇನು ಮೂಲ ತಯಾರು ಮಾಡ್ತದೆ ಇನಿ ಈ ಶಾಲೆಲ ಒಂಜಿ ಬಾಕಿ ಮೂಲ ಇತ್ತೆ ನಿಜವಾದ ಒಂಜಿ ಐನಾಜಿ ಶಾಲೆಲುಂಡು ಅಂಡ ಪೂರ ಪ್ರೈವೇಟ್ ಶಾಲೆ ಅವಳು ಪ್ರೈವೇಟ್ ಶಾಲೆ ಅಕಲ್ಡ ಫೀಸ್ ದೇತೊಂದು ಅಕ್ಲೇನು ಜೋಕುಲೇನು ಐಕ್ ಬೋರ್ಡ್ ಐನನೆಕ್ ದುಂಬುಕೊನಾರ ಹಾಪುಂಡು ಅಣ್ಣ ಮೂಲು ದಾಲ ಇಜ್ಜಿಡಲ ಅವಿನ ದಾನಿಲೆಡ ಕೇಂದ್ರದ ಅತಡ ಸರಕಾರ ದಿಕ್ಕುನ ಸವಲತ್ತುಲೇನು ಸರಕಾರ ಸೀದ ಕಂತು ಕೊರ್ಪುಜಿ ಐಕ್ ಪ್ರಯತ್ನ ಬೋಡು ಅಂಚ ಆ ಪ್ರಯತ್ನಲೇನು ಬರ್ತದೆ ಇನ್ನು ಶಾಲೆ ಒಂಜಿ ಎಡ್ಡೆ ರೀತಿಡು ಮುಲ್ತ ಜೋಕುಲ್ನ ಬೇತೆ ಶಾಲೆದ ಜೋಕುಲ್ನ ರೀತಿಡೇ ಉಪ್ಪು ಲೆಕ್ಕ ಅಕ್ಲೆಗೆ ಯೂನಿಫಾರ್ಮ್ ಆವಡು ಪ್ರತಿ ಒಂಜಿ ವ್ಯವಸ್ಥೆಲ್ಲ ಮಲ್ತದು ಇನ್ನು ಶಾಲೆ ಒಂಜಿ ಈತ್ತೊಂಜಿ ಪೊರ್ಲುಡು ನಡಪೊಡು ನಾಂಡ ಐಟ್ ಮಸ್ತ್ ಜನತ ಸಾಧನೆ ಉಂಡು ಅಂಡ ರಘು ಬೊಕ್ಕ ಹೇಮಲ ತನಕಲ್ನ ಸಾಧನೆ ಅಂತೂ ಅವು ಪಂಡದು ಪ್ರಯೋಜನ ಇಂದು ಹೇಮನ್ನೆ ಒಂಜಿ 6 ಕಲ್ತಿದ್ದೀರಿ ಶಾಲೆಡ್ ಅವನು ಒಂಜಿ ಅಭಿಮಾನ ತೂಲೆ ಎನ್ನ ಊರದ ಶಾಲೆ ಚಿತ್ತನ ಅಭಿಮಾನ ನೆಕ್ಕೊಂಜಿ ಏಪಲ್ ಬರೋದು ಪೋರಿ ಶಾಲೆಗೆ ಹೆಜ್ಜೆ ನಾನು 1960 ರಿಟೈರ್ಮೆಂಟ್ ಆಂದು ನವಮಂಗಲ ಬಂದರ್ ಮಂಡಲಡಿ ಅಸಿಸ್ಟೆಂಟ್ ಅಕೌಂಟ್ಸ್ ಆಫೀಸರ್ ಆದಿತ್ತೆ ರಿಟೈರ್ಡ್ ಆಗಿ ಬಕ್ಕ ಮುಲ್ಪ ಇಲ್ಲಿ ಮಲ್ತೆ ಮುಲ್ಪನೆ ಇಲ್ಲಿ ಮಲ್ಪಂಟ ಟೈಮ್ ಈ ಶಾಲೆಯಿಂದ ಸುಸಜ್ಜಿತ ವ್ಯವಸ್ಥೆಯನ್ನು ಪೂರ ಇಂಪ್ರೂವ್ಮೆಂಟ್ ಆಪಿನ ಶಾಲೆ ಒಂದು ನನ್ನ ದುಂಬುಗಳ ಪನ್ಪಿನ ಒಂದು ಬರ್ತೀನಿ ಅಪ್ಪಗೆ ಎಂಕ್ ಪರಿಚಯ ನನ್ನ ಫ್ರೆಂಡಿನ ತಮ್ಮ ಮೆಗ್ಗೆ ಗೋಪಾಲ್ ಸಾರ್ ಇತ್ತಾರೆ ಆರ್ಡ ಉಲಾಯ್ ಬರ್ತದೆ ಚೆನ್ನ ಪಾತ್ಯಾರನಾಗ ಆರು ಪಂಡೆ ನೀವು ಯಾಕೆ ಇಲ್ಲಿ ಟ್ರಸ್ಟಿಯಾಗಿ ನೇಮಕ ಮಾಡ್ಬೋದು ಸರ್ ನಿಮ್ಮನ್ನು ಅಂಚ ಆರು ಪಂಡೆ ಓಕೆ ಯಾನು ಸ್ವ ಇಚ್ಛೆಡೆ ಅಯ್ಯೋ ಮುಲ್ಪ ಒಂಜಿ ಟ್ರಸ್ಟಿ ಅದು ಬರ್ತದೆ ಮುಲ್ಪ ಪ್ರತಿ ಅಕ್ಲ ಹೆಂಚಿನ ವ್ಯವಸ್ಥಿತೆಗೆ ಸುಸಜ್ಜಿತ ಈ ಸಾಲಿನ ಮಿತ್ತು ಕನಪಿನಂಚಿನ ಹೆಂಚಿನ ಪ್ರಗತಿ ಎಲ್ಲಿ ಉಂಡು ಶ್ರೀಮಂತಿಕೆ ಅಕಲ್ನ ಪನೋಡು ಮಾತ್ರ ಉಡಲ್ ಉಡುಪೋಡು ಶ್ರೀಮಂತಿಕೆ ಇಂದು ಪ್ರತೋಷ್ ಮಲ್ಲಿ ಈ ಜಾಗೇನು ಪಂಡಿ ಶಾಲೆ ಕಟ್ಟಾರ ಜಾಗೇನು ಕೊರನಂಚಿನ ನಾರಾಯಣ ಮಲ್ಲಿನ ಮಗೆ ಮೇರು ಈ ಪೊರ್ತುಡು ಅರೇನು ನಾವು ನೆನವರಿಕೆ ಮಲ್ಪೋಡು ನೇರ ದಯಪನ್ನಾಗ ಒಂದು ಜಾತಿ ಕಾಲಘಟ್ಟಡಕಲ್ನ ಖಾಲಿ ಸ್ವಾರ್ಥ ತೂಪುನಂಚಿನ ಈ ಬದುಕಿಡ್ಲ ಇನ್ನು ಊರುಡು ಶಾಲೆ ಆವೋಡು ಆ ಶಾಲೆಡು ಸಾವಿರ ಜೋಕುಲು ಬತ್ತು ಕಲ್ಪೋಡು ಒಂದು ಚಿತ್ರ ಬಾರಿ ಮಲ್ಲ ಆಸೆದಿ ಒಂದು ಅಪ್ಪಗೇರ್ನ ಒಪ್ಪ ಜಾಗಿ ಕೊಡ್ತಿರತ್ತೆ ಅದಕ್ಕೋಸ್ಕರ ನಮ್ಮ ಉಂಟದ ಮುಲ್ಪ ಜಾಗೆ ಆ್ಯಕ್ಚುಲಿ ಅವು ಕೊರ್ತಿನ ಪಂಡ 6 ತಾಲೂಕು ಬೋರ್ಡ್ ಉಡುಪುನ ತಿರ್ತಡು ಇತ್ತಿನ ಶಾಲೆ ಒಂದು 1925 ಸ್ಟಾರ್ಟ್ ಆದುಪ್ಪುನಾಗ ಅವು ಆಲ್ಮೋಸ್ಟ್ ಒಂಜಿ 3 ಸ್ಟೇಜಸ್ ಇತ್ತುಂಡು ಬೊಕ್ಕ ಅವ್ಲು ಬೊಲ್ಲ ಬತ್ತದು ಅಲ್ಪ ಅಜ್ಜಿ ಬೊಕ್ಕ ನನ್ನ ಫರ್ದರ್ ಏನು ಕಂಟಿನ್ಯೂಷನ್ ಮಲ್ಪಾರೆ ಆಪುಜಿ ಮನ್ಪಿನ ಅಪಗಾರ ತಾಲೂಕು ಬೋರ್ಡ್ ಉಡುಪುನಾಗ ಈ ಜಾಗನ ಅಲಾಟ್ ಮಲ್ಪಾದೀನಿ ಆರ್ಲ ಬಂದಂಗೆಲ್ಲ ಬಂದು ಮೇರೆ ರೈಕಳ ಪದ್ಮನಾಭ ಶೆಟ್ಲ 2 ಜನ ಸೇರಿದು ಈ ಶಾಲೆ ಇಡೇ ಮಿತ್ತು ಮುಖ್ಯ ಸ್ಥಾಪಕರಾದ ನೇನು ಕಂತದ್ದು ಇತ್ತು ಮುನ್ನಡೆದು ಒಂದು ಶತಮಾನೋತ್ಸವದಂಜಿ ಹಂಚಿಡುಂಡು ಭಾರಿ ಸಂತೋಷದ ವಿಷಯ ಐಟು ಇತ್ತದ ಪೀಳಿಗೆಡೆ ಯಾನೋ ಓಂ ಪ್ರಕಾಶ್ ಕೂಡ ಸೇರಿದ ಇನ್ನು ಒಟ್ಟಿಗೆ ಉಲ್ಲಾಹ ಅನ್ಪಿನಂಜಿ 5 ಬಕ್ಕೋದಂಜಿ ಭಾರಿ ಮಲ್ಲ ಖುಷಿ ಸಂಗತಿ ಓಂ ಪ್ರಕಾಶ್ ಚೈಲ್ಡ್ಹುಡ್ ಮೆಮೊರೀಸ್ ಅಂದ ಅಕ್ಕಳು ಮಾತ್ರ ಓಲ್ಡ್ ಸ್ಟೂಡೆಂಟ್ಸ್ ಯಾನ್ ಓಲ್ಡ್ ಸ್ಟೂಡೆಂಟ್ಸ್ ಹತ್ತು ಆಂಡಲ ಯಾನ ನೆಟ್ಕೊಂಡು ಸೇರುವಂದೆ ಮಕ್ಕಳು ಮಾತು ನೆಟ್ಟು ಇನ್ನೊಂದು ಭಾರಿ ಖುಷಿ ಆವೊಂದುಂಡು ಈ ಅಂಚಿನ ಬತ್ತು ಉಂತು ದಿನ ಶಾಲೆ ಅಂದು ನೇನು ನನಾತು ಎಡ್ಡೆ ಆವಡು ಬೊಕ್ಕ ವಿದ್ಯಾಬೋಧಿ ಟ್ರಸ್ಟ್ ದಾಕ ನೇತು ಪಂಡಲ್ಲ ಇಕ್ಕ ಜಾತು ಉಂಡು ಅಕ್ಕಳು ಮಲ್ತಿದ್ದೀನಿ ಈ ಶಾಲೆ ನೀನು ಸರ್ತ ಉಂತಾರ ಅಕ್ಕಳು ಮಲ್ತಿದ್ದೀನಿ ಅಕ್ಕಳ ತ್ಯಾಗನು ಐನು ಮಾತ ಏತಲ ಪನ್ನೀರು ಉಂಡು ಏತಲ ಉಂಡು ಗೊತ್ತುಂಡು ಮಾತೆರೆಗ್ಲ ಅಂಚಾದ ಕ್ಲೆಗ್ಲ ಏಪಲ್ ಅಂಕುಲ್ ಅಂಚಿರೋಣಿ ಈ ಶಾಲೆ ಈ ಪರಿಸರಕ್ಕೆ ಮಾತೆರ್ಲ ಬೆನಿಫಿಟ್ ದೇತೊಂದು ಈ ಶಾಲೆ ನನಾತು ಎಡ್ಡ ಉದ್ಧಾರ ಆವಡು ಮಂಡದ ಎಂಕುಲಂಜಿ ಏಪಲ್ ಕಳಗೆ ವಿನಂತಿ. ಥ್ಯಾಂಕ್ ಯು. ಈ ಶಾಲೆಡ್ ಕಲ್ಪವನ ಚಿತ್ತನ ಬೇತು ಗುರುಕುಲು ಲೇರು ಅಂಡ ಅಂಜಾತು ನಮ್ಮತ್ತು ಒಂದು ಪ್ರತಿ ವೃತ್ತಿ ರಾತೆ ಅಕಲ್ನ ಸಂಬಳದ ತನ್ವೀರು ಅಕಲು ಇಲ್ಲ ಓಪಿ ರಾತೆ ದಿನನಿತ್ಯ ಚಟುವಟಿಕೆ
ಆಂಡ ಎನ್ನ ಸಂಸ್ಥೆ ಒರಿಯೋಡು ಅತ್ತನಾಂಡ ಎನ್ನ ಸಂಸ್ಥೆಗೆ ಏನಾರು ದಾದನ ಕೊಡುಗೆ ಕೊರಡ್ಕೊಂಡು ಚಿತ್ರ ಉಂತುನ ಶಾಲೆನ ಕೂಡ ದೆರ್ತು ಪಟ್ಟಿರತ್ತೆ ಐಟ್ ಭಾರಿ ಮಲ್ಲ ಶಕ್ತಿ ಅವು ಗೋಪಾಲ ಮಾಸ್ಟ್ರು ಈ ಶಾಲೆಡ್ ದೈಹಿಕ ಶಿಕ್ಷಕರಾದಿತ್ತಂಡಲ್ಲ ಪ್ರತಿ ಒಂಜಿ ಜೋಕ್ಲೆ ಗೌಡ ಅತ್ತನಾಂಡ ಈ ಊರದ ಸಮಸ್ತ ನಾಗರಿಕರಿಗೆ ಗೋಪಾಲನ ಭಾರಿ ಮುಖ್ಯ ಗೋಪಾಲನ ಎಂಚ ಒಂಜಿ ಫೇಸ್ ಮಂತರಿ ಈತ್ ಮಾತ ಅಡಚಣೆ ಬನ್ನಾಗ ಮಾತ ಮೊದಲಾದ ನಿಖಲ್ನ ಸೊಲ್ಮೆ ಯೂಟ್ಯೂಬ್ ತಂಡಗೂ ಧನ್ಯವಾದ. ಅಯ್ಯೋ ಥ್ಯಾಂಕ್ ಯು. ಪಂಡ ಒಂದು ಮಾತ ದೇವರನ ಒಂಜಿ ಸಂಕಲ್ಪ ತಲೆ ಮನುಷ್ಯನ ದಾದ ಉಂಡು ಹರಿಚಿತ್ತ ಸತ್ಯ ನರಚಿತ್ತ ಮಿಥ್ಯೆ ಅಂತ ಅಂಚಾದ ಭಾರಿ ಖುಷಿಯ ಒಂದುಂಡು ನನಗೆ ಪಾತ್ರ ಒಂದಷ್ಟು ಖುಷಿಯ ಒಂದುಂಡು ಶತಮಾನ ಸಹ ಒಂದುಂಡು ಇಡೀ ಊರು ದಕ್ಕಲು ಸಪೋರ್ಟ್ ಮಲ್ತಂದುಲ್ಲಾರು ಬೊಕ ಈ ಒಂಜಿ ಶಾಲೆ ಈ ಮಟ್ಟಕ್ಕೆ ಬರೋಡಂಡ ಮಲ್ಲ ಒಂಜಿ ಶಕ್ತಿ ರಘುವಣ್ಣ ದಂಪತಿಗಳು ಆರ್ನೊಂಜಿ ಮಲ್ಲ ಶಕ್ತಿ ಉಂಡು ಬೊಕ ಮಾತಿರಲ್ಲ ಮುಖ್ಯವಾದ ದೇವರನ್ನ ಸಂಕಲ್ಪ ಬಿಡ್ದು ದಾಲಾಜಿ ಅದೇ ಅಪ್ಪನ ಸಾಧಿನ ತೋರಿಸ್ಬೋಯ ನಮ್ಮ ನಡ್ದಂ ಪೋಯ ನಾನು ಎಂಕ್ಲು ಮಾತ್ರ ನೆಪ ಮಾತ್ರ ದಯಪನ್ನಾಗ ಪ್ರತಿ ಊರಿನ ಬಯಡು ಬೈದಿನಿ ಒಂಜೆ ಪುದರ್ ಗೋಪಾಲ ಮಾಸ್ಟರ್ ಅಂತ ಉಪ್ಪು ಅಂಡ ಯಾನೇಂದಿನಿ ಆತೆ ಒಂದು ಮಾತ ದೇವರನ್ನ ಅಣ್ಣ ಎಂಕ್ಲಿಗಿನಿ ಒತ್ತು ಐಟ್ ಗೊತ್ತ ಅವ್ನಿಗೆ ಹೋಗಿ ಪ್ರಚಾರ ಇಜ್ಜಂದ ಬೇಲೆ ಮಂದಾರ ಬಂದು ಇನ್ನ ಆತ್ಮಗೆ ತೃಪ್ತಿ ಉಂಡತೆ ಆತೇವ್ ದಯಪನ್ನಾಗ ಹೈವೇದ ಬೇಲೆ ಅನ್ನಾಗ ಅಲ್ಪ ಮಾತ ಗುಡ್ಡೆ ಜರ್ಪುನಾಗ ಒಲಾಕಲ್ ಕೊಕ್ಕೆ ನಮ್ಮ ಸಾಲದಾಡಲ್ಲ ಬರ್ಪುನು ನಮ್ಮ ಅವಂದು ಅವನಿತ್ತಿನ ಆತಂಕ ಅವನಿತ್ತಿನ ಅಂಡ್ ಐತೆ ಒಟ್ಟಿಗೆ ಈತು ಮಲ್ಲ ಶಾಲೆ ಒಂಜಿ ಈತು ಮಲ್ಲ ಕುರ್ಲುಡು ನಿರ್ಮಾಣ ಆತನ ಬಂದ ಒಂದು ಯೋಗ ದೇವರ ಕೊರ್ನ ಯೋಗ ಮತ್ತೆ ಏತು ಖುಷಿ ಉಂಡು ಮಾಸ್ಟ್ರೆ ಒಂಜಿ 100ನೇ ವರ್ಷದ ಸಂಭ್ರಮ ತುಂಬ ಖುಷಿ ಉಂಡು ಅವೇ ಪಾತ್ರೆ ಬರ್ಪುಜಿ ಅದು ಖುಷಿಯ ಒಂದು ಮತ್ತೆ ಈ ಏತು ವರ್ಷ 32 ಆಂಡ್ 32 ವರ್ಷ ಮತ್ತೆ ಏತು ಜೋಗ್ಲನ್ ತೂದುಪ್ಪರ ಅಂಜಾಂಡ ನನ್ನ ಆಸ್ತಿಯ ಜೋಕಲು ಇತ್ತಲ್ಲ ಅಯ್ಯೋ ಒಂಜಿ ಪಿದೆ ಪೋನಾಗ ನಮಸ್ತೆ ಬನ್ನಾಗ ಆಯ್ತಾದ ಖುಷಿ ಬೇತವಲ್ಲ ಭಾರಿ ಖುಷಿ ಉಂಟು ಬನ್ನಾಗ ಒಬ್ಬೇ ವೃತ್ತಿಗೆ ರಿಟೈರ್ಮೆಂಟ್ ಮತ್ತು ಉಪ್ಪುಂಡು ಆಂಡ ಆ ಶಿಕ್ಷಕರ ವೃತ್ತಿಡ್ ನಿವೃತ್ತಿ ಆಂಡಲ ಅಕುಲು ಇಪ್ಪಿ ಕಾಲ ಮುಟ್ಟಲು ನಂಗೆ ಗುರುಕುಲೆ ಅಂಚಿನ ಈ ವೃತ್ತಿಡ್ ಎಲ್ಲರೂ ಬಂದಿದ್ದಾರೆ ಖುಷಿ ನಮಗೆ ದುಮ್ಮದ ಜೋಕಲು ಇತ್ತೆ ತೊಂಡ ಬಲ್ತದ ಬಂದು ಕಾಲ್ಪತ್ತೆ ಮತ್ತೆ ಅವು ಎಂಕಲ್ನ ಭಾಗ್ಯ ಅಯ್ಯೋ ಅವನಾಗ ಅಂಚಿನ ಒಂಜಿ ಸಂಸ್ಕಾರನ ಅಪ್ಪಗ ಕಲ್ಪದಾರು ಅತ್ನ ಇತ್ತೆಲ್ಲ ಕಲ್ಪ ಒಂದುಲ್ಲಾರು ಹಿಂಗೆ ಭಾರಿ ಖುಷಿ ಅಂಡಪ್ಪನಾಗ ಒಂದು ಗೌರ್ಮೆಂಟ್ ಶಾಲೆಲ್ಲ ಈತ ಪೊರ್ಲುಂಡು ಬಂದು ಮುಲ್ಪೋತು ಗೊತ್ತಂಗೆ ಅಂದದು ಒಂದು ಮಾತ ಕೊನಾಸ ಗೊತ್ತಪ್ಪದು ಆತ ಡೆವಲಪ್ಮೆಂಟ್ ಆತಂದು ಮತ್ತೆ ಅವನಾಗ ಇಂಕ್ಲಿತ್ತೆ ಒಂಜಿನ ಕ್ಲಾಸಿಗೆ ಇಂಗ್ಲೀಷ್ ಮೀಡಿಯಮ್ ಸೇರ್ಪೋಡು ಒಂಜಿ ರಡ್ಡರ ಕಮ್ಮಿ ಇಡ್ಬೋದು 2.5 ಲಕ್ಷ ಮುಟ್ಟ ಅಂಡ್ ಅಲ್ತಾತೆ ಎಜುಕೇಷನ್ ಆಯ್ತು ಒಟ್ಟಿಗೆ ಸಂಸ್ಕಾರ ಈ ಶಾಲೆ ತಿಕ್ಕೊಂಡನ್ನತ್ತೆ ಮತ್ತು ನಿಕಲ್ನ ಗುರುಕುಲ್ನ ಕೊಂಡಿ ಮಣ್ಣದ ಒಂದು ಪವರ್ ಶಕ್ತಿ ಖಂಡಿತ ಉಂಟು ಅದಕ್ಕೋಸ್ಕರ ಒಂದು ದಾಲ ಆಯ್ತು ಗಟ್ಟಿ ಅದು ವರಿ ಪೊಗ್ಗುನಾಗ ಒಂಜಿ ಮಂದಿರ ದೇವಸ್ಥಾನ ಅಂಚ ಫೀಲಿಂಗ್ ಹಾಕೊಂಡು ನಿತ್ಯ ಪ್ರತಿನಿತ್ಯ ಮತ್ತೆ 32 ವರ್ಷದ ಬರೋದಿಲ್ಲ ಗೋಪಾಲಣ್ಣ ಹೊರಲಾತ ಜನ ನಾನು ಬೇತ ಶಾಲೆ ಹೋಯಿಂದ ಆಯ್ಜ ಜಿ ಫಸ್ಟ್ ಒಂದಿತ್ತಂಡು పోయి ಬಕ್ಕ ಒಂದು ಮಕ್ಕಳನ್ನ ಒಂಜಿ ಪ್ರೀತಿ ವಿಶ್ವಾಸ ಉಂಡತ್ತೆ ಬಿಡ್ತಿಜಿ ಅಯ್ಯೋ ಮುಲ್ತ ಪೇರೆಂಟ್ ಮಕ್ಕಳು ಅಂಚನೆ ಒಂದು ಕುಟುಂಬದ ಸದಸ್ಯ ಲೆಕ್ಕ ಪ್ರಿಪೇರ್ ಭಾರಿ ಖುಷಿ ಅಯ್ಯೋ ಇದು ಗೋಪಾಲಣ್ಣನ ಬಾರಿ ಪೊರ್ಲುದ ಪಾತೆರ ಯಾಕಂದಾಗ ಇಂಚಿತ್ತಿನ ಒಂಜೊಂಜಿ ಶಿಕ್ಷಕೆಲ್ಲ ಪ್ರತಿ ಒಂಜಿ ಶಾಲೆ ಹಿಡ್ಕೋಡು ಅವಾಗ ಮಾತ್ರ ಶಾಲೆ ಒರಿಯುಂಡು ಅತ್ತನಾಂಡ ಗಟ್ಟಿಯಾದ ಏರೆಗ್ಲ ಪಂದಂದಿಲ್ಲ ಕಾಪು ಅಂಚಾದ ಗೋಪಾಲಣ್ಣ ಏತು ಸೊಲ್ಮೆ ಸಂದನಲ್ಲಿ ಏರೆ ಕಮ್ಮಿ ಆಂಡ ದೈವ ದೇವರ ಅನುಗ್ರಹದಾದುಂಡು ತೊಡಿಗೆ ಪುರಲ್ ದಪ್ಪೆನ ಅನುಗ್ರಹದಾದುಂಡು ಕಟ್ಟಿಲ್ ದಪ್ಪೆನ ಅನುಗ್ರಹದಾದುಂಡು ಇರ್ನ ಸದಾಕಾಲ ಇಂಚನೆ ಇರ್ನ ಚಾನಲ್ ಅಡ್ಡೆ ಆವಡು ಅಡ್ಡೆ ಪದರ್ ಬರೋಡು ಥ್ಯಾಂಕ್ ಯು ವೆರಿ ಮಚ್ ಥ್ಯಾಂಕ್ ಯು ಸರ್ ಅವು ಎಕಡೆ ಮಾತಿರಲ್ಲ ಪಾತಿರ್ನಾಗ ಒಂಜಿ ಪುದರ್ ಬಂದಿತ್ತು ಒಂದು ಒರಿದಿನ ಅಕ್ಲೇರ್ ದಾತ್ರ ಒಂದು ಬೇತೆ ಇರ್ಲತ್ತ ನಮ್ಮ ಹೇಮಲತ ರಘು ಸಾಲಿಯನ್ ತಂಡನಿ ಬಿಡಿದ್ವಿ ಹೇಮಕ್ಕೆ ನಮಗೆ ನಂಗೆ ಮಾತ್ರ ಗೊತ್ತುಂಟು ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆಡೆ ಜನಪ್ರಿಯ ಕಾರ್ಪೊರೇಟರ್ನ ಸಾಲದು ಬರ್ತಿದ್ದ ಕಾರ್ಪೊರೇಟರ್
ಅವನಾಗ ಅರ್ನ ಅಧಿಕಾರದ ವದ್ಯತೆ ಜಾತ ಸವಲತ್ತನ್ನು ತನ್ನ ಗುರುಗೂ ಕೊರ್ನಾರ್ ನಮ್ಮ ಹೇಮಕ್ಕ ಹೇಮಕ್ಕನ ಪಿರೋಡುಪುನ ತನ್ನ ಶಕ್ತಿಯವು ರಘುವನ್ನೇ ಸುರುಕಾದ ರಡ್ಡು ಜನಕ್ಲಿ ಪೊರ್ತರು ಕೋಟಿ ಕೋಟಿ ಸೊಲ್ಮೇಲು ರಘುವನ್ನ ಯಾವನಾಗ ಪ್ರತಿ ವರಿಯನ್ನ ಬಾಯಡ್ಲ ಬತ್ತೀನಿ ಇದು ಹೇಮವಕ್ಕ ರಘುರ್ದು ಒರಿದಿನ ಸಾಲೇನು ಯಾವನಾಗ ಎಂಕುಲ್ಲ ಹಿಡ್ದುಂಬು ನಮ್ಮ ಮಸ್ತ್ ಕೇನೋ ಇತ್ತ ಏತೇ ಟೀಕೆ ಟಿಪ್ಪಣಿ ಬೈದನ ಮಕ್ಳಿ ಈ ಕಂಡನಿ ಬಿಡಿದ ನಕ್ಲಿ ಯಾವನಾಗ ಅಕ್ಲೆ ದಾಯ ಮರಲ್ಲ ಅಕ್ಲೇನ ತುಯ್ಯಾರ ಅಬ್ಜ ಅಕ್ಲಿಗೆ ದಾಯಬೋಡು ಈಕಿನ ಮಾತ ಪಾತಿರ ಬೈದನು ನಾವೇನು ಮಾತ ಇಲ್ಲ ಈ ಕಜವಲಕ್ಕ ಬರಿಕಿದ್ದೀವಿ ಕನ್ನಡದಾಪುನ ಚಿತ್ತನ ದಾದೊಂಡು ಬೇಲೆ ಅವೇನು ಶಾಲೆಗೋಸ್ಕರ ಮಂದಿರ ಎಂಚ ಫೇಸ್ ಮಂತಾರೆ ರಘುವಣ್ಣ ಅವೇನು ಮಾತ ಪಂಡ ಎಂಕ್ಲು ಮುಖ್ಯವಾದ ಪಂಡ ನೆಟ್ಟು ದುಂಬುಲ ಒಂಜಿ ಒಂದು ತಂಡ ಇತ್ತು ಪಂಡ ಮಾತೆರ್ಲ ಹಳೆ ವಿದ್ಯಾರ್ಥಿ ಒಂಜಿ ಗ್ರೂಪ್ ಇತ್ತು ಮಾತ ಎಂಕುಲು ಪೂರ ಇಟ್ಟಿತ್ತ ಅಲ್ಪ ಒಂಜಿ ಹಳೆ ವಿದ್ಯಾರ್ಥಿ ಸಂಘಲ ಪೂರ ಉಂಡು ಮಾತ ಎಂಕ್ಲು ಒಟ್ಟಿಗೆ ಸೇರಿದು ಪೂರ ಒಂಜಿ ಹಳೆ ವಿದ್ಯಾರ್ಥಿನ ಸಂಘಟ ಎಂಕ್ಲ ಒಂಜಿ ಭಾಗಿಯಾದಿತ್ತ ಐಕೆ ಒಂಜಿ ಅಲ್ಪ ಕಟ್ಟಡ ಕಟ್ಟದ ಆಮೇಟು ಉಂಟು ಶಾಲೆದ ಆಮೇಟು ಐತ ಮುಖಾಂತರ ಶಾಲೆಗೆ ದಾದಂಡಲ್ಲ ಒಂಜಿ ಆಪಿನ ಅಂದಿತ್ತಂದ ಅಂಚ ಒಂಜಿ ಎಂಕ್ಲ ಗ್ರೂಪ್ ಪೂರ ಇತ್ತು ಮಾತ ಒಟ್ಟಿಗೆ ಸೇರಿ ಬೊಕ್ಕ ಅನ್ನಗ ಮಾಸ್ಟರ್ ಇಂಚನೆ ಪಾತ್ರ ಪಂಡೇರು ಎಂಕ್ಲ ಬೇಲೆಡೆ ಇತ್ತ ಲೇತದ ಪಂಡೇರು ಗೋಪಾಲ್ ಸರ್ ಅರ್ನ ಬಗ್ಗೆ ಪನ್ನರ ದಾಲಜಿ ಮಸ್ತ್ ಪುಣೆ ಅರ್ನ ಬಗ್ಗೆ ಎಂಕಲು ಒರಿಪಾತಿನ ದಾಲತ್ತಿ ಎಂಕ್ಲಿಗೆ ಋಣ ಉಂಟು ಶಾಲೆಡು ಆ್ಯಕ್ಚುಲಿ ಮಾಸ್ಟರ್ ನಿಜವಾದ ತುಯರ ಬಂಡ ಗೋಪಾಲ್ ಸರ್ ಆರು ಒಲ್ಪಡ್ದ ಬೈದಿನಾರು ಪಿ ಟಿ ಸರ್ ಆರು ಮಲ್ಪೇರು ಬಂದಾಗ ಎಂಕಲ್ನ ವಾಲ್ ಲೆಕ್ಕ ಆರು ಈತ್ ಸಮಯ ಎಂಕ್ಲದ ಅವಲ ಪನಂದೆ ಸುದ್ದಿದ್ದೆ ಅಂದ ಬೊಕ್ಕೊಂದಿನ ಲೇತದ ಪಂಡೇರು ನಿಖಿಲ್ ಒಂಜಿ ಓಲ್ಡ್ ಸ್ಟೂಡೆಂಟ್ ಬೊಕ್ಕ ಪ್ಲಸ್ ದಾದ ಪಂಡ ನಿಖಿಲ್ ಇತ್ತು ಒಂಜಿ ಆರು ಹೇಮಕ್ಕ ಒಂಜಿ ಪೋಸ್ಟಡ್ ಉಳ್ಳೇರು ಕಾರ್ಪೊರೇಟರ್ ಆದುಲ್ಲೇರು ದಾದಂಡ ಒಂಜಿ ತೂಲೇರು ಪನ್ನಕ್ಕೆ ಎಂಕ್ಲ ಅಪ್ಪಗೆ ಎಂಕ್ಲೆ ಇಪ್ಪುಂಡು ಎಂಕ್ಲು ಒಂಜಿ ಒಟ್ಟು ಸೇರಿದ ರಾಜು ಎಸ್ಕೊಲಕ್ಕೆ ಬೈಲಿ ಬೊಕ್ಕ ಸ್ಟ್ಯಾನಿ ಒಂತೆ ಜನನ ಸೇರದು ದಾದ ಪ್ಲ್ಯಾನ್ ಮಲ್ಪುನೊಂದು ಲೇತದ ಪಂಡ ಶಾಲೆ ಒರಿಪೋಡತ್ತೆ ಎಂಚಿನಂಡಲ್ಲ ಇತ್ತದ ಕಾಲರ್ ತುಯರ ಪಂಡ ಮಾತೆರ್ಲ ಜೋಕ್ಲಿನ ಇಂಗ್ಲೀಷ್ ಮಾತೆರಡು ಇಂಗ್ಲೀಷ್ ಮೀಡಿಯಂ ಪಾಡೋಡು ಪಂಡ ಅಂಚಿನ ಬುರಾಕಲ್ ನಾನು ಅವು ಸಹಜ ಉಪ್ಪುಣ್ಣನೆ ದಂಡದ ಪಂಡ ಮುಲ್ಪ ಪ್ರತಿಷ್ಠಿಸ 4 ಶಾಲೆ ಉಂಡು SDM ಮಂಗಳ ಜ್ಯೋತಿ ಉಂಡು ರೈಮಂಡ್ಸ್ ಉಂಡು ಅಲ್ತದಕ್ಕೆ ವಿದ್ಯಾ ಜ್ಯೋತಿ ಉಂಡು ಎಡ್ಡೆ ಸ್ಕೂಲ್ ಪೂರ ಆಮೇಲೆ ಶುಭೋದಯ ಉಂಡು ಐತ ನಡು ಎಂಕ್ಲು ಇಂಚ ಒರಿಪವನ ಒಂದು ಪ್ಲ್ಯಾನ್ ಮಲ್ಪನಾಗ ನಮ್ಮ ಫಸ್ಟ್ ಒಂಜಿ ಜೋಕ್ಲೆಗೆ ಇಂಗ್ಲೀಷ್ ಮೀಡಿಯಂ ಸ್ಟಾರ್ಟ್ ಮಲ್ಪಗ LKG UKG ಸ್ಟಾರ್ಟ್ ಮಲ್ಪದು ಎಂಚ ಕೊಂದರ್ಪಿನ ಜೋಕ್ಲೆಗೆ ಅಂಚ ಎಂಡ ಒಂಜಿ ಸ್ಕಾರ್ಪಿಯೋ ಇತ್ತಂಡು ಸ್ಟ್ಯಾಂಡ್ ಎಂಬುಡು ಒಂಜಿ ಕಾರ್ ಇತ್ತಂಡು ಎಂಗಳು ಡೈಲಿ ಪೋದು ಇಲ್ಲ ಪೂರ ಅಡ್ಮಿಷನ್ ಪೂರ ಒಂತೆ ಮಾತೆರನ್ನ ಸೇರಾಯ ಒಂತೆ ಓಲ್ಡ್ ಸ್ಟೂಡೆಂಟ್ ಹಾಕಲಿ ಒಂದು ಮೀಟಿಂಗ್ ಮಾತು ಹೆಚ್ಚಿನ ಹಾಕಲು ಪೂರ ಬರ್ತೀರಿ ಮಾತಾಜಂತ ಸಾಕಾರ ಇತ್ತಲ್ಲಿ ಅಂಚೆ ಎಂಕುಲು ಇಂಚ ಮಲ್ತ ಬಂಡ ಈಗ ಎದುರು ಬರ್ತದ್ದು ಸ್ಟಾರ್ಟ್ ಮಲ್ತ ಎಂಕಲು ಮಧ್ಯಾಹ್ನ ಕಾಂಡೆಲ್ಲ ತೊಂಬರ್ಪುನಿ ಬೈಯಾಗ ಇಲ್ಲ ಮಧ್ಯಾಹ್ನಕ್ಕೆ ಒಂದು ಬಿಡ್ತೀನಿ ಎಂಗ್ಲೆ ಕಾಂಡದ ಸುಲಭ ಹೋಗ್ತೀನಿ ಮಧ್ಯಾಹ್ನದ ಪುರ್ತು ಅಂತೆ ಅಂಚಿ ಪೋನಾಗ ಅಂತ ಕಷ್ಟ ಹೊಂದಿತ್ತು ಹಾಂಡಲ್ಲ ಮಲ್ಲೆತ್ತು ಒರಿಪೋಡತ್ತ ಅಂದ ಅಂಚ ಒಂದು ಎಂಕಲನೆ ಸ್ವಂತ ವೆಹಿಕಲ್ದು ಪೋನಿತ್ತ ಆ ತೋರ್ತನಾಗ ಇರಗೆ ಒಂದು ಜೋಕಲ್ನ ಸಂಖ್ಯೆ ಜಾಸ್ತಿ ಆಯ್ತು ಒಂಜಿ ವರ್ಷ ಆಯ್ನಾಗ ನೆಕ್ಸ್ಟ್ ವರ್ಷದ ಕೂಡ ಜೋಕಲ್ ಜಾಸ್ತಿ ಆಗ್ತಿರತ್ತೆ ಜಾಸ್ತಿ ಆಗಿ ಕೂಡಲೇ ಇರಗೆ ದಾದ ಮಲ್ಪನು ಒಂಜಿ ವ್ಯಾನ್ ದೆಪ್ಪುಗ ಅಂದ ಹೊಸತ್ತೊಂಜಿ ಓಮಿನಿ ದೆತ್ತೊಂದ ಓಮಿನಿಗೆ ಎಂಕುಲೆ ಡ್ರೈವರ್ ಕಾಂಡೆ ವರ ಸ್ಟ್ಯಾಂಡಿಗೆ ಪೋಪಿನ ವರ ಯಾನ್ ಪೋಪಿನ ಬೊಕ್ಕಂತಂತೆ ನೋಡು ಬರ್ತದೆ ಹೆಚ್ಚಾದು ಯಾನ್ ಪೋಂಡಿತ್ತೆ ಅಲ್ಲಿ ತೊಗೊಂಡು ಕೂಡ ಒಂಜಿ 2ನೇ ವರ್ಷ ಜೋಕುಲು ಮುಪ್ಪೋದು ಅಜಿಪಾಯರು ಎಲ್ಪ 150 ಒಂಜಿ ಬಸ್ ದೆತ್ತೊಂಡ ಒಂಜಿ 3 ಲಕ್ಷ ಖರ್ಚು ಮಲ್ತ ಒಂಜಿ ಬಸ್ ಆ ಬಸ್ ಒಂಜಿ 2 ವರ್ಷ ಗಿಡತ್ತ ಅಲ್ತದವನಕ ಒಂಜಿ ಜೋಕುಲು 300 ಚಿಲ್ಲರೆ ಆಯ್ತು ಅಪ್ಪಾಗ ಬಸ್ಸೇ ಬೋಡು ಬಂದಿರು ಮಲ್ಲ ಬಸ್ಸೆ ಅಪ್ಪಾಗ ದಾದ ಮಲ್ಪರು ಎಂತೂ ಆಯ್ತ ಉಲ್ಲ ಎಂಕುಲು ಎಂಕ್ಲೇನು ಮಾತಾರೆಲ್ಲ ಒಟ್ಟು ಮಲ್ಪರೆ ಆಯ್ತು ಇತ್ತೆ ಪೂರ ಕಾಸ್ತ ಮಾತ 2 ಕೇನು ಲೆಕ್ಕ ಇಜ್ಜಿ ಎಂಕುಲು ಒಂಜಿ ಟೀಮ್ ಮಲ್ತದು ಅಂತ ಕಾಸು ಕಲೆಕ್ಷನ್ ಬಸ್ಸಿನ ಎಂಕುಲ್ನ ಲೆಕ್ಕ ಎಂಕುಲು ಒಂಜಿ 3 ಲಕ್ಷ ಕೊಡ್ದು ಒಂಜಿ ಬಸ್ ದತ್ತಂಡ ಫಸ್ಟ್ ಅವೇನು ಒಂಜಿ ವರ್ಷ ಗಿಡತ್ತ ಬೊಕ್ಕ ಜೋಕುಲು ಜಾಸ್ತಿ ಅನ್ನಕೊಂಡು 5 ಟ್ರಿಪ್ ಹಾಕೊಡ ಆಂಡು ಐಕೆ ಹೊಸತ್ತು ಮಲ್ಲ ಬಸ್ ಎದಿತ್ತೊಂದು ಮಲ್ಲ ಬಸ್ ತೊಂದಿತ್ತೆ ಎಡ್ಡೆ ನೆಟ್ಟು ನಡ್ತಂದು 2ನೇದಾದ ಪಂಡ ಎಂಕುಲು ಕ್ಲಾಸ್ಮೇಟ್ಸ್ ಅಲ್ಲಿ 6th ಬರ್ತೀನಿ ಅಲ್ಲಿ 6th ಬಂದಾಗ ಯಾನು ಎಂಕೆ ತಿಕ್ಕಿದಲ್ಲಿ ಯಾನು ಒಂಜಿ ವರ್ಷ ಮುಲ್ ಕುಲ್ದಿತ್ತೆ ಅಂಚ ಒಟ್ಟಿಗೆ ಇತ್ತ ಮೂಲು ಅಂಚಿನ ಮಾತಂದು ಬೊಕ್ಕ ಅವೊಂಜಿ ಆ ಬಾಂಧವ್ಯ ಬೊಕ್ಕ ಅಪಗದ ಒಂಜಿ ಆ ನೆನಪು ಪೂರ ಮಸ್ತ್ ಅವೇನು ತೂನಾಗ ಈ ಶಾಲೆ ಹಿಡಿದು ಪಿದೈ ಪೋಪಿನೇ ಬಿಡ್ಚಿಂದ ನಾನು ದಾದಾಂಡಲ್ ಒಂಜಿ ಮಲ್ಪೋಡು ಒಂದೇ ಒಂಜಿ ಲೆಕ್ಕಪಾಡು ಅವು ಎಂದು ಹೇಮಲತಾ ರಘು ಸಾಲಿಯನ್ ಇಂಕ ಬಾರಿ ಖುಷಿ ಆಪಿಂದಾಗ ನನಗೆ ಏತೆ ಬೇಜಾರು ಪಾಡು ಅರ ಮೊರಡನ್ ತೆಲಿಕೆ ಇನ್ನು ಕಾರ್ಪೊರೇಟರ್ ಆಗಿ ಬೊಕ್ಕ ಕೇವಲ ಕಾಸು ಮಾಡ್ಬೇರು ಅಂತ ಉಪ್ಪುನಕ್ಕೆ ಮಸ್ತ್ ಅನಪ್ತೀರು ಒಂದು 10 ಜನಕ್ಕೂ ಮಾತ್ರ ಮಾತಿರ್ಲಂದತ್ತು ಆಂಡ ತನ್ನ ಅಧಿಕಾರದ ಅವಧಿಡು ಒಂದು ಶಾಲೆಯನ್ನು ಕಟ್ಟಿ ಅದು ಒರಿಪಾಡು ಅನಿಸ್ತಾನೆ ನೆಟ್ಟಿಟ್ಟು ಶತ ಪ್ರಯತ್ನ ಅವು ಶಾಸಕರನ್ನ ಕೈತಲಾವಾಡು ಎಂಪಿನ ಕೈತಲಾವಾಡು ಅಧಿಕಾರನ ಕೈತಲಾವಾಡು ಪ್ರತಿದಿನ ಬೋದು ಅವನ ಬೇಲೆನ ಮಂತದ್ದು ಇನಿ ಇದು ಮಾತು ಆವಡಂಡ ಐತೆ ಪಿರೋಡು ಕುಣಿಸ್ತಿನ ಮಲ್ಲ ಒಂಜಿ ಸ್ಫೂರ್ತಿ ನಂಗೆ ಹೇಮಕ್ಕ ಒಂಜಾತ್ ಶಾಲೆ ಕಲ್ತಿನ ಚಿತ್ತನ ಜೋಕುಲು ಅಕ್ಕನ ಬರವಾಯ್ ಬುಕ್ಕ ಅಕ್ಕನ ವಿದ್ಯೆ ಬುಕ್ಕ ಹಾಕಲು ಅಕ್ಕನ ವೃತ್ತಿ ಹೋಗ್ತಾರೆ ಅಂಡ
ಹಳೆ ವಿದ್ಯಾರ್ಥಿ ಸಂಘವನ್ನು ಚಿತ್ತನ ಸಂಘದಾದೊಂದುಲೆ ಈಗ ಮಾತಾಡಲು ಬರ್ಪುಜಿ ಇಂಚಿನ ಮನಸ್ಸಿತ್ತಿನಗಳು ಮಾತ್ರ ಬರ್ತೀವಿ ಏತು ಖುಷಿ ಉಂಡು ಹೇಮಕ್ಕೆ ಈರೊಂದು ಈ ಇರ್ನ ಅಧಿಕಾರದ ಅವಧಿ ಈ ಬೇಲೆಯನ್ನು ಮಲ್ತಾರೆ ಈ ಶಾಲೆನ ಒರಿಪಾಯರ್ ಬಂದು ಚಿತ್ತನ ಖುಷಿ ಆಯ್ತು ಮಸ್ತ್ ಖುಷಿ ಒಂದುಂಡು ಅವೇನು ಎಂಚ ಪನ್ಪಿನಿಂದೆ ಗೊತ್ತಾ ಒಂದಿಜ್ಜಿ ಎನ್ನ ಜನ್ಮನೆ ಎನ್ಗೆ ಪಪ್ಪಮ್ಮ ಇಡೆಗೆ ಬರ್ತದೆ ಎನ್ನ ನೀ ಶಾಲೆಗೆ ಪಾಡ್ದಾರತ ಎನ್ನ ಜನ್ಮ ಸಾರ್ಥಕ ಅಂದ ಒಂದುಂಡು ಎಂಕ್ ಅಯ್ಯನು ಪನ್ರೆ ವರ್ಡಿಂಗ್ ಸೈಜ್ ಆತು ಖುಷಿ ಒಂದುಂಡು ಬೊಕ್ಕ ಎಂಕುಲು ಯಾನ ಆಜನೇ ಕ್ಲಾಸ್ ಗಿಡಗೆ ಶಾಲೆಗೆ ಬತ್ತೆ ಮೇರು ಆಜನೇ ಕ್ಲಾಸ್ ಹಿಡಿತೇರು ಅಂಚ ಎಂಕ್ಲನ ಬಾಂಧವ್ಯ ಎಲ್ಲ ಒರಿಯರೆ ಈ ಒಂಜಿ ಶಾಲೆನ ಎಂಕ್ಲ ಲೈಫ್ ಒರಿಯರ್ ಒಂದು ಅಡಿಪಾಯ ಅಂದು ನಮ್ಮ ಶಾಲೆನೆ ಅಂಚ ಎಂಕ್ಲಿಂದೇನು ದೇವಸ್ಥಾನ ಹಿಡ್ದಲ್ಲ ಜಾಸ್ತಿ ಎಂಕುಲು ಮೋಕೆ ಮಲ್ತೊಂದಿಲ್ಲ ಅಂಚ ಮಸ್ತ್ ಖುಷಿ ಆಪುಡು ಎಂಕುಲು ಈ ಪಂಡ ಈ ಶಾಲೆ ಒರಿಪೇರೆ ಕಾರಣ ಎಂಕುಲು ಕಿಂಚತ್ತು ಅತ್ತು ಅವು ಒಂಜಿ ಕರೆಕ್ಟ್ ಪಂತ ಎಂಕ್ಲಿಗೆ ನಮ್ಮ ಸರ್ ಗೋಪಾಲ್ ಸರ್ ಪಂಡಿಜಂಡ ಈ ಶಾಲೆ ಒರಿವು ನಂಚಿನ ಸ್ಥಿತಿಟೇ ಇದ್ದಂಡ ಎಂಕ್ಲಿಗೆ ಪಂಡ ಆ ವಿಷಯನೇ ಗೊತ್ತಿದ್ದಿ ಶಾಲೆ ಮುಚ್ಚಿದು ಒಂದೊಂದು ಪಂಡ ಎಂಕುಲ್ಲ ಒಂಜಿ ಇಂಗ್ಲೀಷದ ವ್ಯಾಮೋಹಾಡ ಎಂಕುಲ್ಲ ಜೋಕ್ಲೇನು ನಾವು ಇಂಗ್ಲೀಷ್ ಮೀಡಿಯಮ್ಗೆ ಪಾಡ್ದ ಕನ್ನಡ ಮೀಡಿಯಮ್ಗೆ ಪಾಡ್ದಿದ್ದ ಆಡ ಇತ್ತೆ ಮಸ್ತ್ ಬೇಜಾರ ಒಂದುಂಡು ಎಂಕುಲು ಕನ್ನಡ ಮೀಡಿಯಮ್ ಕಲ್ತದ ಎಂಕುಲ ಜೋಕ್ಲೇನು ಪಾಡ್ದು ಜಾತ ಅಂತ ಬೇಜಾರ ಒಂದುಂಡು ಅಂಚ ಊರದ ಜೋಕ್ಲೇನು ಪೂರ ಮಾತಾಡ್ನಲ್ಲ ಇಲ್ಲಾಗ ಪೋದು ಎಂಕುಲಿಡೆಗೆ ಶಾಲೆಗೆ ಬರಪಿಲೆಕ್ಕ ಮಲ್ತದು ಮಸ್ತ್ ಊರದಕ್ಕೂರು ಪೂರ ಎಲ್ಲ ಮಸ್ತ್ ಸಹಕಾರ ಮಲ್ದೇರು ಅಂಚ ಖುಷಿಯ ಒಂದುಂಡು ಮೂಲು ಮುಲ್ಪ ಬರ್ರೆ ಎಂಕ್ಲೆಗೆ ಏಪಲ ತಿಕ್ಕುಜಿ ಮೇರಾಂಡಲ ಏಪಲ ಮೂಲೆ ಉಪ್ಪೇರು ಎಂಕ್ಲೆಗೆ ಪಂಡ ಫ್ಯಾಮಿಲಿದ ಇಂಚೆ ಜಂಜಾಟ ಬೇರೆ ಅವು ಪುರ ನನಗೆ ಏಪಲ ಎಂಕ್ ಬರ್ರೆ ತಿಕ್ಕುಜಿ ಅಣ್ಣ ಒಂಜಿ ಮೋಕೆಯಿಂದ ನಮ್ಮ ಶಾಲೆಗೆ ಅವು ಏಪಲ ಉಂಡು ಪೂರ ತಿಕ್ಕುವೇರು ಮಾತೆಲ್ಲ ತಿಕ್ಕು ಪೂರ ಕ್ಲಾಸ್ಮೇಟ್ಸ್ ಎಂಕುಲು ಪೂರ ಎಲ್ಲ ಹೆಚ್ಚಿನ ಮೂಲ ಕ್ಲಾಸ್ಮೇಟ್ಸೇ ಉಪ್ಪುಂಡು ಅಪ್ಪಗದ ಚೈಲ್ಡ್ಹುಡ್ ಮೆಮೊರೀಸ್ ಮಾತ್ರ ಏನು ಖುಷಿಯ ಒಂದುಂಡು ಆ ಲೈಫ್ ನನದ ಜೋಕ್ಲೆಗಿಜ್ಜಿ ನಮ್ಮ ಎಂಕ್ಲೆನ ಚೈಲ್ಡ್ಹುಡ್ದ ಆ ಒಂಜಿ ಮೆಮೊರೀಸ್ ಪೂರ ನನ್ನದ ಜೋಕ್ಲೆಗಂತೂ ಬಿಲ್ಕುಲ್ ಇಜ್ಜ ಆಂಡ ಸರ್ಕಾರಿ ಶಾಲೆಗೆ ಬರ್ಪಿನಂಚಿನ ಈ ಜೋಕ್ಲೆಗೆ ಅಂಚಿನ ಪೂರ ಮೆಮೊರೀಸ್ ತಿಕ್ಕರೆ ಚಾನ್ಸಸ್ ಉಂಟು ಪ್ರೈವೇಟ್ ಶಾಲೆಗೆ ಹೋದು ಅವಳೊಂಜಿ ಯೂನಿಫಾರ್ಮ್ಲಿ ಅದು ಒಂಥರ ಸ್ಟ್ರಿಕ್ಟ್ ಅದು ಇತ್ತದು ಆ ಲೈಫು ಮೂಲಿಜ್ ಓಪನ್ಲಿ ಎಂಚ ಇತ್ತುಂಡಲ್ಲ ಸೂಪರ್ ಒಂಜಿ ನಮ್ಮ ಶಾಲೆ ಬಕ್ಕೊಂಜಿ ಮುಲ್ಪದ ನಮ್ಮ ಶಾಲೆದ ವಿಶೇಷತೆ ಪಂಡ ಎಂಕಲ್ನ ಶಾಲೆದ ಜೋಕುಲು ತಿರುವೈಲ್ ಶಾಲೆದ ಜೋಕುಲು ಎಂಕುಲು ವಾ ಮೂಲೆಗೆ ಓಡೆಗೆ ಪೋಂಡಲ್ಲ ಎಂಕ್ಲೆಗೆ ಒಂಜಿ ಗುರುತ ತಿಕ್ಕೊಂಡ ನಮ್ಮ ಶಾಲೆದ ಜೋಕುಲು ಪಂಡ ಓಲು ತಿಕ್ಕಂಡಲ್ಲ ನಮಸ್ತೆ ಸರ್ ಒಂದು ಕೈ ಮುಗಿದು ನಮಸ್ತೆ ಮೇಡಮ್ ಒಂದು ಕೈ ಮುಗಿದು ಪನ್ನಗ ನಮಕ್ ಗೊತ್ತಾಪು ಒಂದು ನಮ್ಮ ಶಾಲೆದ ಜೋಕುಲು ಒಂದು ಒಲ್ಪನೇ ಪವಾಡು ಬಾಂಬೆ ಪವಾಡು ಬ್ಯಾಂಗ್ಳೂರ್ ಪವಾಡು ಓಲಾಂಡಲ್ಲಿ ಇತ್ತು ನಮ್ಮ ಈ ಶಾಲೆ ಕಲ್ತಿದ್ದೀನ ಜೋಕುಲು ನಮ್ಮ ಗೋಪಾಲ್ ಸರ್ ಬತ್ತಿ ಬೊಕ್ಕ ಈ ಸಂಸ್ಕಾರ ತಿಕ್ಕದೀನಿ ಅಣ್ಣ ದುಮ್ಮದ ಟೀಚರ್ಸ್ನ ಕೊರೊಂತೆ ಅಂಚದಾಲೆ ಜಾಣ ಮೇರು ಒಂಜಿ ಸ್ಪೆಷಲ್ ಎಂಕ್ಲೆಗೆ ಗಾಡ್ ಗಿಫ್ಟ್ ನಮ್ಮ ಶಾಲೆಗೆ ಅರೇನು ದಾದ ಪಂಪಿನಿಂದ ಎಂಚಿನಂದೆ ಗೊತ್ತಾಪುಜಿ ಅಣ್ಣ ಮಾತ ಶಿಕ್ಷಕರ ನಕಲೆಗ್ ಪೂರ ರಾಜ್ಯ ಪ್ರಶಸ್ತಿ ಪೂರ ಪ್ರಶಸ್ತಿಲಿ ತಿಕ್ಕೊಂದುಂಡು ನಮ್ಮ ಒಂಜಿ ಸರ್ಗೆ ಒಂಜಿ ಪ್ರಶಸ್ತಿ ಕೊರ್ಪಿನ ಅಂಚಿನ ಅರಡ ಪನ್ನಗ ನನಗೆ ಆ ಪ್ರಶಸ್ತಿ ಎಲ್ಲ ಏನು ಬೇಡ ಪನ್ಪೇರು ಅಣ್ಣ ಎಂಕುಲ್ ಪನ್ಪೇನು ಎಂಕುಲ್ ಸರಕಾರಗೆ ಒಂಜಿ ಈ ಮೂಲಕ ಒಂಜಿ ಸೊಲ್ಮೆ ಚಾನಲ್ದ ಮೂಲಕ ಒಂಜಿ ಮನವಿ ಎಂಕುಲ ಸರ್ಗೆ ಒಂಜಿ ಪ್ರಶಸ್ತಿ ತಿಕ್ಕುಲೆಕ್ಕನೆ ಒಂಜಿ ತೂಲೆ ಶಾಲೆಗ್ಲ ತಿಕ್ಕೊಂಡು ಇಂದು ಬಂಗಾರದಂಚಿನ ಪಾತ್ರ ಅವನಾಗ ಮಲ್ತಿನ ಬೇಲೆ ಎಲ್ಲಿ ಆಂಡಲ ಪ್ರಚಾರದ ಎತ್ತೊಂಡಾಗ ಮಸ್ತ್ ಒಪ್ಪಿ ಆಂಡ ಇದು ಮಾತ್ರ ಬೇಲೆ ಮಂತನಲ್ಲಿ ಹೋಗಿ ಪ್ರಚಾರ ಕೊಡ್ಚಿ ಎಂಕಲ್ನ ಉಡಲ್ಗೆ ಖುಷಿ ದಿಕ್ಕನ್ನ ಆಂಡು ಬಂದು ನಿಚಿತನ ಕಾಲಗಟ್ಟಡು ನಿಚಿತನ ನಮ್ಮ ವ್ಯಕ್ತಿತ್ವ ನೆರವನ್ನದು ಅಂಚ ಅದು ಎಲ್ಲ ಮಾತೇರ್ನಲ್ಲ ಶುಭ ಆಶೀರ್ವಾದ ಐತೆ ಪುಂಡಗವನ್ನ ಲಿಪ್ಪಿ ಕಾಲ ಮುಟಲ ದೈವದೇವರ ಅನುಗ್ರಹ ನಿಕಲ ಮಿತಿ ಸದಾಕಾಲ ಎಂಚ ನಿಪ್ಪಾಡು ಏಪಲ ನಿಕಲ್ ಕೈ ಮುಗಿದು ಬರ್ನ ಚಿತ್ತನ ಅಮೃತೇಶ್ವರ ದೇವರ ಅನುಗ್ರಹ ಬಂಗ ಬತ್ತಿನ ಪೊರ್ತುಗೂ ಅಪ್ಪೇ ಕಾಪುಲಿ ಬಂದು ಲೆಪ್ಪುನ ಕಟೀಲ್ ದಪ್ಪೆನ ಅನುಗ್ರಹ ಎಲ್ಲ ನಿಕಲ ಮಿತಿ ಇಂಚ ನಿಪ್ಪಾಡು ಕಾರ್ಪೊರೇಟರ್ ಅದೆಲ್ಲರು ದುಮ್ಮದ ದಿನ ಕುಡಲ ಮಲ್ಲ ಹುದ್ದೆ ತಿಕ್ಕಲ ಕಾವಾಡಿ ಆಯ್ತು ಒಟ್ಟಿಗೆ ಈ ಸಾಲಿಗೆ ನನ್ನ ನಿಕಲ್ನ ಒಂಜಿ ಕೊಡುಗೆನ ಕೊರ್ಪುಲ ಕಾವಾಡಿ ಥ್ಯಾಂಕ್ ಯು ರಿಯಾಜ್ ದಾಕರಮ್ಮ ಇದೇ ಶಾಲೆದ ಓಲ್ಡ್ ಸ್ಟೂಡೆಂಟ್ ಎಕಡೆ ಮಾತ್ರ ಒಂದು ಜಾಸ್ತಿ ಜನಗಳನ್ನ ಪಾತಿರಿ ಮಲಮಲ್ಲ ಮುಲ್ಪ ಕಲ್ತಿನ ಅಂಚಿನ ವ್ಯಕ್ತಿನ ಅಂಡ್ ಯಂಗ್ ಜನರೇಷನ್ ಎಲ್ಲ ಈ ಶಾಲೆಗೆ ಹೋಗಿದ್ದಾರೆ ರಿಯಾಜ್ ದಾಕ ಈ ಶಾಲೆದು ಆ ಶಾಲೆಗೆ ದಾದಲ ಏನಾದ್ರು ಕೊರೋಡು ನಿಲ್ಸಿದೆ ಕೊರೋಡು ಕ್ರಿಕೆಟ್ ಟೂರ್ನಮೆಂಟ್ ಮಾಡ್ತಿದ್ದೆ ಐತೆ ಲಾಸ್ ಆಡಿಸ್ತೀರ ಅಂಡ ಅರ್ನ ಇಂಟೆನ್ಷನ್ ಆಯ್ತು ಐತೆ ಊರಿನ ಚಿತ್ರ ಕಾಸು ಶಾಲೆಗೆ ದಾದಲ ಕೊಡ್ತಾ ಹೋಗ್ತಾರೆ ಆಂಡಲ ನನ್ನ ಪಪ್ಪ ಒಂದು ಆಡತ್ತು ನನಗೆ ಕುಟುಂಬ ಒಂದು ಐತೆ ಕೊಂಚಾದ ಮನೋದ ಸಾಕಲ್ಲ ಶಾಲೆ ಬರ್ತೀವಿ ಅವು ಯಾಕಡೆ ಪಂಡಿಲಕ್ಕನೆ ಒಂದು ಶಾಲೆ 100 ವರ್ಷದ ಸಂಭ್ರಮ ಸಡಗರಡು ಉಂಡು ಬಂದಾಂಡ ಅವು ಇಡೀ ಊರಿಗೆ ಬಾರಿ ಮಲ್ಲ ಪರ್ಬ ಆಂಡ ಆ ಪರ್ಬನ್ನ ಮಾತ್ರ ತೋಡು ಬಂದಿತ್ತು ನಂಡ ಈಕೆ ಇದು ಮಾತ ಕಾರಣೀಕರ್ತೇರು ಸಾವಿರ ಜೋಕ್ಲಿ ಕಲ್ಪನೆ ಚಿತ್ತಿನ ವಿದ್ಯೆ ಕಲ್ಪನೆ ಚಿತ್ತಿನ ಗುರುಕುಲು ಒಂಜಿಮೇಟ ಅಂಡ ಈ ಶಾಲೆಡ್ ಕಲ್ತಿನ ಚಿತ್ತಿನ ಜೋಕುಲು ಒಂಜಿಮೇಟು ಆಯ್ತು ಒಟ್ಟಿಗೆ ಸಾವಿರ ಅನುಭವ ಒಂದಿನ ಮಾತನ್ನ ಕೇನಾಗ ನನಗೆ ಕೂಡಲ ಭಾರಿ ಖುಷಿ ಆಗ್ಬೋದು ದಯಪನ್ನಾಗ ಎತ್ತೇ ಕೋಟಿಗಟ್ಟಲೆ ಸಂಪತ್ತು ಉಪ್ಪಾಡಿ ಆ ಎಲ್ಲಿ ಒಪ್ಪನ ಕಲ್ತಿನ ಚಿತ್ತಿನ ಶಾಲೆದ ಒಂದು ಅನುಭವ ಉಂಡುತ್ತಲೇ ಏತ್ ಕಾಸು ಕೋರ್ನಲ್ಲಿ ತಿಕ್ಕಂದಿ ನಾವು
ಮಾತ ಪಾತೆರ್ನಗಲ ಬನ್ನಿ ಒಂಜಿ ಪುದರ್ ಈ ಶಾಲೆ ಉರಿಯೋಡಾಂಡ ಐತ ಪಿರೋಡಪ್ಪು ಮುಂಚಿತನ ಶಕ್ತಿಯು ಈ ಶಾಲೆದ ದೈಹಿಕ ಶಿಕ್ಷಕರು ಬಂದು ಬೇತೆ ಇರ್ಲತ್ತ ನಮ್ಮ ಗೋಪಾಲ ಮಾಸ್ಟರ್ ಪನ್ನಗ ಒಂಜಾತ ಸರ್ಕಾರದ ಸಂಬಳ ತಿಕ್ಕೊಂಡಾರೆ ಅರೆ ಮಣಿಪಂದು ಕುಲ್ಲೋಲಿ ಯಾರನ್ನ ಸಂಬಳ ತಿಕ್ಕೊಂಡು ಆಂಡ ಒಂದು ಶಾಲೆ ನನ್ನ ಒರಿಯೋಡು ಬಂದು ಬಾರಿ ಮಲ್ಲ ಕಣ್ಣನ್ನು ಕಟ್ಟಿರುತ್ತೆ ಐಕೋರ ಕೋಟಿ ಕೋಟಿ ಸೊಲ್ಮಿನಿ ಕೊಡ್ತೀನಿ ನಾನು ಸಂದಾಯಿತ ಮಾಡ್ತೀನಿ ನಾನು ಯಾಪನ್ನಾಗ ಇರ್ನ ಬಂಜಿದ ಬಡಿಗೋಸ್ಕರ ಇರು ಬೆನ್ನೊಂದಿತ್ತನಲ್ಲ ಎನ್ನ ಶಾಲೆ ಎನ್ನ ಸಂಸ್ಥೆ ಬಂದು ಮುಂಚಿತ ನಾವು ಕರ್ಮೆ ಉಂಡುದಿಲ್ಲ ಐಕೆ ಎಂಕಲ್ನ ಪದ ಇಚ್ಚಿ ಇಂಕೊಂದು ಬಾರಿ ಮಲ್ಲ ಆಸೆ ಉಂಡು ಮಾಸ್ಟ್ರೆ ಈ ಪೊರ್ತುಡು ಎಂಕಲ್ನ ತುಳು ಅಪ್ಪೆನ ಅವಂಜಿ ಶಾಲದಾದೊಂಡು ಇರ್ನ ಮಟ್ಟೆಲಿಗೆ ಸಂದಾಯಿತ ಅವಡು ಬಂದು ಸಂಜೀವನ್ನೇರೆ ದಮಂತೂರ ರೇಡಿಯೋ ಬಲೆನ್ನೇರೆ ಕೃಷ್ಣನ್ನ ಇರ್ನ ಕೈಯಾರೆ ಈ ಶಾಲ್ನ ನಮ್ಮ ಗೋಪಾಲ ಮಾಸ್ಟರ್ಗೆ ಸಂದಾಯಿತ ಮಾಡ್ಕೊಡು ತುಡಿಗೆ ಅನ್ನೆರ ನಿಕ್ಕಲು ರಜ್ಜನ್ಲ ಸೇರ್ತಿ ನಮ್ಮ ಗೋಪಾಲನ್ನಾಗೆ ಸೊಲ್ಮೆ ಪಂಡಿನ ತುಳು ಯೂಟ್ಯೂಬ್ ಚಾನಲ್ದ ಒಂದು ಎಲ್ಲಿ ಸ್ಮರಣಿಕೆನಾರಿಗೆ ಸಂದಾಯಿತ ಮಾಡ್ಕೊಡಿ ಕೊಟ್ಟು ಇತ್ಯದ ಕಾಲಘಟ್ಟ ನಂಗೆ ಮಾತಾಡಲು ಗೊತ್ತು ದಯಬನ್ನಾಗ ಈ ಸ್ವಾರ್ಥದ ಹಿಂದಿನ ಬದುಕಡೆ ಖಾಲಿ ಅಕ್ಕಲ್ನ ಸ್ವಾರ್ಥ ಮಾತ್ರ ತೊಗೊಂಡು ಪೇರು ಆಂಡ ಸಮಾಜಗಳು ಏನಾರ್ದ ಅಂಡ ಕೊರೋಡು ಅತ್ತನ್ನ ಆಂಡ ಎನ್ನ ಊರ್ದ ಶಾಲೆನ ಒರಿಪೋಡು ಬಂದು ಚಿತ್ರನ ಶತ ಪ್ರಯತ್ನ ಏತೆ ಅಧಿಕಾರಗಳು ಉಪ್ಪಾಡಿ ಏತೆ ಶಾಸಕರು ಉಪ್ಪಾಡಿ ಗೌರ್ಮೆಂಟ್ ಏತು ಮಾತ್ರ ಅಧಿಕಾರಲ್ಲಿ ಅಕ್ಕಲ ಅಂಡ ಮಾತ್ರ ನಡಿ ಪೋತಿರು ದೇಪನಿಗೆ ಒಂದು ಶಾಲೆ ಒರಿಯೋಡು ಬಂದು ದೇಪನ್ನಾಗ ಒಂಜಾತಿ ಆ ಸಮಯದ ದುಂಬು ಅಲ್ಪ ಹೈವೇದ ಮಾತ್ರ ಮಾರ್ಗ ಆಗಲ್ಲ ಅನ್ನಗ ಈ ಶಾಲೆ ಪೋಪುಂಡ ಬಂದು ಚಿತ್ರನ ಬೇಜಾರಾಗ್ತಾನೆ ಆಂಡ ಆಯ್ತು ಪಿರೌಡ್ ಈತ ಮಲ್ಲ ಶಾಲೆ ಕಟ್ಟಡ ಉದೀಪನಾಥನ ಮನ್ಪಿನ ಚಿತ್ತನ ಖುಷಿ ಎಂಗ್ಲಿ ಇನ್ನಿ ತೂದು ಗೊತ್ತಾಯಿ ಎಕ್ಕಡೆ ಅತ್ತನ್ನಾಂಡು ವಾಮಂಜೂರುಡು ಏರಡಿಗೆ ಎನ್ನೆಲ್ಲ ಪನ್ಪೇರು ಈ ಒಂಜಿ ಆ ಶಾಲೆ ಕೊರಿಯೋಡಾಂಡ ಅತ್ತನ್ನಾಂಡ ಶಾಲೆದ ಬಿಟ್ಟು ಅಪಾರ ಅಭಿಮಾನನ ಮಸ್ತ್ ಜನ ದಿವಂದೇರು ಐಟ್ಲ ಭಾರಿಯಾತ ಅಭಿಮಾನ ಐತೊಟ್ಟಿಗೆ ಪ್ರಯತ್ನ ಮಂದಿನ ಚಿತ್ತನ ರೆಡ್ ಜನಲ್ಲಿ ಕಂಡನು ಬಿಡಿದಿ ಬೇತೆ ಇರ್ಲತ್ತೆ ಜನಪ್ರಿಯ ಕಾರ್ಪೊರೇಟರ್ ನಮ್ಮ ಹೇಮಲತಾ ಅವ್ರನ್ನ ಕಂಡನಿ ರಘುವನ್ನೇ ಎಕಡದ ಪಂದಿತ್ತೆ ದಾಯಪನ್ನಾಗ ಆಕಲ್ನ ಬಿಸ್ನೆಸ್ ಅತ್ತನ್ನಾಂಡ ಆಕಲ್ನ ವೃತ್ತಿ ಆಕಲ್ ತಗೊಂಡು ಪೋಲಿ ಆಂಡ ಒಂಜಿ ಊರುಡು ಪುಣಿಚಿತನ ಶಾಲೆನ ಒರಿಪಾಡು ಮಂಚಿತನ ವಾತ ಮಲ್ಲ ಪ್ರಯತ್ನ ಮಂದಿರತ್ತೆ ಐಕ್ ಭಾರಿ ಮಲ್ಲ ಹ್ಯಾಟ್ಸಪ್ ನಮ್ಮ ಯಾಪನಾಗ ಎಕಡೆ ರಘುವನ್ನೇ ಪಾತ್ರ ಪೋಯರು ಶಾಲೆಗೆ ಬರ್ಪಿನ ಜೋಕ್ಲೆಗೆ ಬಂಗ ಅವದಿತ್ತು ಇಲ್ಲಾರ್ದು ಬರ್ರೆ ಪಂಡ ಬಸ್ಸಕ್ಕೆ ಅವಾರ್ಡ್ ಅತ್ತನ್ನಾಂಡ ನಡ್ತೊಂಬರ್ರೆ ಬುರಂದು ಆಂಡ ಈ ಶಾಲೆಗೆ ಅಕ್ಕಲ್ನ ಕುಟುಂಬದೊಂಜಿ ಆತ ಮಲ್ಲ ಬಸ್ಸನ್ನು ಒದಗಿಸ್ತದೆ ಅರ್ತಲೆ ಐಟ್ ಇಲ್ಲೇ ಇಲ್ಲ ಬೋದು ಜೋಕ್ಲಿನ ತೊಂಬರ್ಪೇರು ಕಾಂಡೆ ಬಯ್ಯ ಅಂತ ನಾನು ರಘುವನ್ ನಡ್ಕೆ ಏನೋ ಇತ್ತೆ ರಘುವನ್ ನಿಕ್ಕು ಮತ್ತು ಪೆಟ್ರೋಲ್ಗೆ ಅವಡ ಅತ್ತನ್ನಾಂಡ ಇಂಜ ಆತ ಇಕ್ ಕಾಸು ಮಾತ ಬೋಡಪ್ಪ ಮುಂದೆ ಇಂಚೆ ಯೋಚನೆ ಒಂದು ಬರ್ಪಂಡು ಎಲ್ಪ ₹1000 ತಿಂಗಳಿಗೆ ದಿವಡಪ್ಪ ಆಮೇಟಿಮೇಟ್ ಒಂದು 20-25 ಸಾವಿರ ಬರ್ಪುಂಡು ನಮ್ಮ ದಾನಿ ನಕಲು ಮತ್ತು ಕೊರ್ಪುನ ಆಂಡ ಈ ಅಯ್ಯುವ ಸಾರಲ್ಲ ಆ ಪನವದ ಸಹಕಾರದ ಅದೊಂದು ಒವೇ ಪ್ರಚಾರದ ಅಂತ ಈ ಶಾಲೆಗೋಸ್ಕರ ಕೊರಮಿಲ್ಲ ಅಂಚ ಅದು ಕೊರ್ನಲ್ಲ ಅಭಿಮಾನ ಮಾತ್ರ ಕಮ್ಮಿ ಆತಿச்சு ಅಂಚ ಅದು ಹೇಮಕ್ಕನ ఒక ರಘುವಣ್ಣನ ಎಂಗ್ಳು ಭಾರಿ ಆತ್ಮೀಯ ಇರ್ತೇವೆ ಅತ್ತನ್ನ ಗೌರವಡಿ ಈ ಪುರ್ತುಡು ಮಾನದಿಗೆ ಮನ್ಪುಣ ಎಂಕಲ್ ನಾದೇ ಕರ್ತವ್ಯ ಬಂದು ಏನಂದು ನಮ್ಮ ಶಾಲೆದ HM ಹೇಮಕ್ಕಗೆ ರಘುವಣ್ಣ ಇಂಚಿ ಬರ ಬಲೆ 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 ನೇಮಂತು ಆಯ್ತೋಡಿಗೆ ಮಾತ ಟೀಚರ್ನ ಕುರಿಸಿ ಸೇರಿದ್ದು ನಮ್ಮ ಮಕ್ಕಳ ಸ್ಮರಣೆಗೆ ಕೊರಡು ಮೇಡಮ್ ದಯಮಾಡಿ ಈ ಶಾಲೆದ ಮಲ್ಲ ಪಿಲ್ಲರ್ ಬಂಡ HM ನಮ್ಮೊಟ್ಟಿಗೆ ಇಲ್ಲರು ಪುಷ್ಪ ಟೀಚರ್ ಸುರುಕಾದ ನಮಸ್ತೆ ನಮಸ್ತೆ ಪುಷ್ಪ ಟೀಚರ್ ಮಾತ್ರ ಟೀಚರ್ನ ಬರೋದು ಈರು ಪಾತಿರು ಸರಿ ಮಾತಾಡಿಲ್ಲ ಸೊಲ್ಮೇಲು ನಮ್ಮ ಈ ಶಾಲೆ ತಿರುವಲ್ಲಿ ನನ್ನ ಊರು ಉಂದುವೆ ಇಲ್ಲ ಶಾಲೆ ಕೈತಲ್ಲ ಎಲ್ಲೆಲ್ಲ ಉಂಡು ನಾನು ಈ ಶಾಲೆಗೆ CRP ಅದೊಂದು 6 ವರ್ಷ ಸರ್ವಿಸ್ ಮಲ್ತೊಂದುಲ್ಲೆ ಆಂಡ್ HM ಅದು 3 ತಿಂಗಳ ನಿಂಚ ಅನ್ನ ಹ್ಯಾಂಡ್ ಓವರ್ ಮಲ್ತೊಂದುಲ್ಲೆ ಈ ಶಾಲೆನ ಆಂಡ್ ನಂಗೆ ನಿಜವಾದ ಎನ್ನ ಒಂದು ಊರ್ದ ಶಾಲೆ ಮುಚ್ಚುನ ಶಾಲೆ ಆಂಡ ನಾನು ಶಾಲೆ ಉಲಾಯ ಬತ್ತಿದ್ದೀನಲ್ಲ ಪಿದಾಡ್ದಂಗೆ ಭಾರಿ ಬೇಜಾರಿತ್ತು ಈ ಶಾಲೆ ಮುಚ್ಚುಣದ ಅನ್ನಂದು ಆಂಡ್ ನಮ್ಮ ಊರ್ದಾಗಲು ಪೂರ ಸೇರ್ದು ಏಟ್ ಮೇಯ್ನ್ ಈ ರೀತಿ ಪಣಿಲೆ ಕೊಂಚ ರಘುವಣ್ಣಿ ಬೊಕ್ಕ ಹೇಮಕ್ಕ ಬೊಕ್ಕ ಮಾತಿರ ನಮ್ಮ ಹಳೆ ವಿದ್ಯಾರ್ಥಿ ಸಂಘಪ್ಪು ಅದನ್ನ ವಿದ್ಯಾಭೂಷಣ ಟ್ರಸ್ಟ್ ಉಪ್ಪು ಊರ್ದ ವಿದ್ಯಾಭಿನ ಪೂರ ಸೇರಿದು ಒಂದು ಶಾಲೆನ ಮಿತ್ತು ಕನಪ್ಲೆಕ್ಕ ಮಲ್ತೇರು ಅವು ಎನ್ನ ಒಂದು ಊರ್ದ ಒಂದು ಶಾಲೆನ ಮಿತ್ತಕ್ಕಂದ್ರೆ ನಿಂಗೆ ಭಾಳ ಒಂದು ಹೆಮ್ಮೆ ಉಂಡು ಆ ಶಾಲೆದ ಬಗ್ಗೆ ನನಾತಿ ಶಾಲೆಯನ್ನು ಊರುಡು ಒರಿಯೋಡು ಜೋಕು ನನಾತಿ ಶಾಲೆ ಕಲ್ಪೋಡು ಪಂದಿನ ಮಸ್ತ್ ಒಂದು ಆಕಾಂಕ್ಷೆ ಎಂಕಲ ಉಂಡು
ಬೊಕ್ಕ ಎಂಕಲ ಒಂದು ಅದನ್ನು ಸೌಭಾಗ್ಯ ದೇವರು ಒದಗಿಸ್ಕೊರೇನು 3 ತಿಂಗಳು ಕಾಣಲ ಒಂದು ಹೆಚ್ಚಮ್ಮದಿ ಒಂದು ಚಾರ್ಜ್ಗೆ ಎತ್ತೊಂದು ಈ ಶಾಲೆ ಶತಮಾನೋತ್ಸವ ಆಚರಣೆ ಮಲ್ಪರಂಚ ಎನ್ನ ಕೈಟ್ ಒಂದು ನಡಪನ ಒಂದು ಯೋಗ ಉಂಡತ್ತೆ ಒಂಜಿ ಮಲ್ಲ ಭಾಗ್ಯ ಮಾತೆಲ್ಲ ಎನ್ನ ಸ್ಟಾಫ್ ನಕುಲು ಎಂಗ್ಲ ಪರಿಚಯ ಪೂರ ಅವೇ ಪನೊಂದುಲ್ಲೇರು ಅವು ಮಾತೆಲ್ಲ ತಿಕ್ಕುಜಿ ನಿಕ್ಕ ಒಂದು ಭಾಗ್ಯ ತಿಕ್ಕೊಂಡು ಅವಳು ನಿನ್ನ ಮಲ್ತಿನ ಎಡ್ಡೆ ಕೆಲಸ ನಾನು ನಿಕ್ಕ ಸ್ವರ್ಣ ದೇವರು ಕೊರಿಯರನ್ನು ಪನೊಂದುಲ್ಲೇರು ನಿಜವಾದ ಎಂಕಿ ಈ ಶಾಲೆಗೆ ಒಂದು ಅವಕಾಶ ಕೊರನಂಚಿನ ದೇವರಿಗೆ ಸ್ವರೂಪ ಸೊಲ್ಮೆ ಸಂದೊಂದುಲ್ಲೆ ಬಕ್ಕ ಬತ್ತಿನಂಚ ನಮ್ಮ ಈ ಪೂರ ನಕಲು ಮುಕ್ಕಲು ಪನ್ಪುಜಿ ಈ ಶಾಲೆಗೋಸ್ಕರ ಮಸ್ತ್ ಜನ ಏಕೆ ಹೋರಾಟ ಮಲ್ತೊಂದುಲ್ಲೆ ರೈಟ್ ನಮ್ಮ 3 ಸೇರಿದ ನಕಲು ಎತ್ತಿದ ಕೈಯಿಂದ ಪನೋಲಿ ನನಾತು ಉಲ್ಲೇರು ದಯಪಂಡ ನಮ್ಮ ಶಾಸಕರು ಬತ್ತಿ ನಾನೇ ಮಸ್ತ್ ಜನ ಸೇರ್ಯಾರಿ ಈ ಶಾಲೆದ ಒಂದು ಅಭಿವೃದ್ಧಿಗೋಸ್ಕರ ದಾದಾಪುರ ನಮ್ಮನ ನೆಕ್ಸ್ಟ್ ಮಲ್ಪೋಡು ಪಂಡದು ನಾನು ದುಂಬಗ್ಲನ್ನು ಈತೆ ಪನ್ಪಿನಿ ಖಾಲಿ ಒಂದು ಶತಮಾನೋತ್ಸವ ಮಾತ್ರ ಅತ್ತ ನಾನು ದುಂಬಗ್ಲ ನಮ್ಮ ಶಾಲೆಗೆ ಮಾತೆಲ್ಲ ಕೈ ಜೋಡಿಸೋದು ಈ ಶಾಲೆ ಒರಿಯೋಡು ಶಾಲೆ ಉನ್ನತ ಮಟ್ಟಿಗೆ ಏರೋಡು ರಾಜ್ಯ ಮಟ್ಟ ನಮ್ಮ ಶಾಲೆ ಒಂದು ಪುದರ್ ಕನೋಡು ಪನ್ಪಿನ ಒಂದು ಮಸ್ತ್ ಕೊಂಚ ಆಸೆ ಉಂಡು ఆయన ಒರಿಪದು ಕೊರಲೆ ಯಾಲ್ನ ನೆಕ್ಸ್ಟ್ ಮೇಡ್ ರಿಟೈರ್ಡ್ ಆವಂದುಲ್ಲೆ ಆ ರಿಟೈರ್ಡ್ ಎಲ್ಲ ಮಲ್ಲೆ ಜನ ಆಪಿನಂಚಿನ ಸಾಯನಿ ಅಲ್ನ ಕೊರೊಂದುಲ್ಲೆ ಪನ್ಪಿನಂಚಿನ ನೆಟ್ ನಿಕ್ಕಲು ಬರ್ತದೆ ಈ ಶಾಲೆಗೆ ಒಂಜಿ ಎಂಕಲ ಪೂರ ಒಂದು ಇಂಟರ್ವ್ಯೂ ಮಲ್ತದು ಒಟ್ಟಿನ ಮಾಹಿತಿ ಕೇಳೋದಿಲ್ಲ ನಿಕ್ಕಲ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಎಂಕಲ ಶಾಲೆದ ಪರವಾಗಿ ಎನ್ನ ಶಿಕ್ಷಕನ ಪರವಾಗಿ ಮಾತಿಲ್ಲ ಸೊಲ್ಮೆ ಸಂದದಲ್ಲಿ ನನಾತ ನಮ್ಮ ಮಾತೆಲ್ಲ ಮುಕ್ಲೆ ಮಾತೆಲ್ಲ ಆರೋಗ್ಯ ಕೊಡ್ದು ಈ ಶಾಲೆಯನ್ನು ಅಭಿವೃದ್ಧಿ ಮಲ್ಪಾಡು ಮಾತೆಲ್ಲ ಪುದರ್ ಪನ್ಪುಜರು ಮಾತೆಲ್ಲ ಒಳ್ಳೆಯ ನೆಟ್ ವಿದ್ಯಾಬೋಧನೆ ಒಳ್ಳೆಯರು ಹಳೆ ವಿದ್ಯಾ ಸಂಘ ಉಂಡು ಮತ್ತು STMC ಉಂಡು ನಂಗೆ ಶಿಕ್ಷಕ ಬಂಧುಲು ಉಳ್ಳೇರು ಪೂರ ವಿದ್ಯಾಭಿಮಾನಿಲೆಲ್ಲ ಆರೋಗ್ಯ ಕೊಡ್ದು ಶಾಲೆ ಉನ್ನತ ಮಲ್ಪೋಡು ಪಣ್ಣದು ಅನ್ನೋ ಒಂದು ಆಕಾಂಕ್ಷೆ ಖಂಡಿತ ಅವೇ ಖಾಲಿ ಒಂದು ಶಾಲೆ ವಿದ್ಯೆ ಮಾತ್ರ ಕಲ್ಪವನತ್ತಿ ಆಯ್ತು ಒಟ್ಟಿಗೆ ಸಂಸ್ಕಾರ ಎಲ್ಲ ಕಲ್ಪೋಡು ಇಕಡಾತ ಎಂಕುಲು ಎಂಟ್ರಿ ಅನ್ನಗನೆ ಮಾತ ಜೋಕುಲ್ಲ ನಮಸ್ತೆ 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 ಪನ್ನಗ ಒಂದು ಕೈ ಮುಗಿದು ಪನ್ನಗ ಈ ಶಾಲೆದ ಸಂಸ್ಕಾರ ಇಟ್ಟು ತೋಚು ಆಯ್ತು ಒಟ್ಟಿಗೆ ಶಾಲೆಗೆ ಪೋವಿನ ಬಸಟ್ ರಘು ಅನ್ನಗಲ ಬನ್ನಗ ಬಾಯ್ ಸರ್ ಹಾಯ್ ಸರ್ ಅಂಚೆ ಹೊರ ಬಂದಿರ್ತೀರು ಅಲ್ಲಿ ಒಂದು ಮಾತ ಕಲ್ಪನೆ ಚಿತ್ತಿನ ಗುರುಕುಲ ಇರೋದು ಸಾಧ್ಯ ಅಂಚೆ ಅದೊಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಕಂಟದ ಎಗ್ಗೆ ನಿಖಲ್ ಮಾತಾಡ್ತೀಯಾರು ದಯಪನಾಗ ಗೌರ್ಮೆಂಟ್ ಶಾಲೆ ಏರು ಮಾತು ಕಲ್ತಾರ ತುಲೆ ಅಕ್ಲಿಗೆ ಮಾತಿರಗ್ಲ ನಿಖಲ ಲೈಫ್ದ ಒಂದು ಚೈಲ್ಡ್ಹುಡ್ ಮೆಮೊರೀಸ್ ಮಾತಾ ರಿಕವರ್ ಆವ್ ನನ್ನ ಅಂಚ ಅದು ನನ್ನಲ್ಲ ದುಂಬದ ಎಪಿಸೋಡ್ ನಮ್ಮ ಕೂಡ ತಿಕ್ಕಗ ಅದನ್ನೆಟ ಮಾತಿರತ್ತು ಒಂದು ಪಿಲ್ಲೆಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳು ನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು ವೆರಿ ಸರಿ